ಇರ್ಲಂದಿಲ್ಲ गोविंद बजो राधे गोपाल श्याम सुंदर मदन मोहन राधे गोपाल श्याम सुंदर मदन मोहन राधे गोपाल बजो राधे गोविंद बजो राधे गोपाल राधे गोविंद बजो राधे गोपाल राधे गोविंद बजो राधे गोपाल राधे गोपाल शंख चक्र गदाधर राधे गोपाल भजो राधे गोविंद भजो राधे गोपाल राधे गोविंद भजो राधे गोपाल राधे गोविंद भजो राधे बोलो शारदा माता के दुर्गा माता के अम्बा माता के ब्रह्मनारायणी के महाकाली के महागौरी के सनातन हिंदू धर्म के सनातन हिंदू संस्कृति के व्याघ्र चामुंडेश्वरी के शिवाजी महाराज के राणा प्रताप के केशव बलराम अडगेवार के राष्ट्रीय स्वयंसेवक संघ के विश्व हिंदू परिषद के बजरंग दल के सनातन हिंदू धर्म के सनातन हिंदू संस्कृति के भारत माता की दुर्गा माता की ब्रह्मचारी 24ನೇ ವರ್ಷದ ಸಂತಹ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮದ ಆರಂಭದಲ್ಲಿ ಭಗವದ್ಧ್ವಜದ ಆರೋಹಣ ಆಗುವ ಪದ್ಧತಿ ಇದೆ. ಈ ಕಾರ್ಯಕ್ರಮ ಜರುಗಲಿಕ್ಕಿದೆ. ಆರಂಭದಲ್ಲಿ ಧ್ವಜಾರೋಹಣ ನಡೆಯಲಿಕ್ಕಿದೆ. ಆ ಸಂದರ್ಭ ನಿಮಗೆ ಸಂಘದ ಪ್ರಕಾರ ದಯವಿಟ್ಟು ಸಹಕರಿಸಬೇಕು. ಧ್ವಜ ಪ್ರಣಾಮ ಆದ ನಂತರ ಎಲ್ಲರೂ ಕುಳಿತುಕೊಂಡು ಕೊಳ್ತಾ ಇದ್ದೇನೆ. ಇಂದಿನ ಸಮಾರಂಭದ ಮುಖ್ಯ ಅತಿಥಿಗಳಾದಂತಹ ಸನ್ಮಾನ್ಯ ದಯಾನಂದ್ ಕತ್ತಲ್ ಸರ್ ಅವರನ್ನು ಜೋರಾದ ಚಪ್ಪಾಳೆಯ ಮೂಲಕ ನಮ್ಮ ಉಳ್ಳಾಲದ ಹಿಂದೂ ಸಮಸ್ತ ಬಾಂಧವರ ಬಗ್ಗೆ ಪರವಾಗಿ ಅವರನ್ನು ಸ್ವಾಗತಿಸ ಆರೋಹಣದೊಂದಿಗೆ ಜರುಗಲಿಕ್ಕಿದೆ. ಈ ಸಂದರ್ಭ ನಾನು ಕೆಲವು ಆದೇಶಗಳನ್ನು ಕೊಡ್ತಾ ಹೋಗ್ತೇನೆ, ಗಮನವಿಟ್ಟು ಕೇಳಿ. ಎಲ್ಲರೂ ಕೂಡ ಸಂಘ ಉತ್ತಿಷ್ಟ ಅಂತ ಹೇಳಿದ ತಕ್ಷಣ ಎಲ್ಲರೂ ನೀವು ಕುಳಿತಲ್ಲಿಂದ ಎದ್ದು ನಿಲ್ಲಬೇಕು, ನೇರವಾಗಿ ನಿಲ್ಲಬೇಕು. ಆಮೇಲೆ
ಆಹಾರ ಕೊಡ್ತೇನೆ, ಆಗ ಸ್ವಲ್ಪ ಅಂಡ್ ಇಟ್ ಈಸ್ ಅಂತ ಹೇಳ್ತೇವಲ್ಲ ಆ ಥರ. ಆಮೇಲೆ ಹಿಂದೆ ಕೈ ಕಟ್ಟಿಕೊಂಡು ನಿಲ್ಲಬೇಕು. ಪುನಃ ಸಂಘ ದಕ್ಷ ಅಂತ ಹೇಳಿದ ಕೂಡಲೇ ನೇರವಾಗಿ ನಿಲ್ಲಬೇಕು. ಆಗ ನಮ್ಮ ಕಾರ್ಯಕರ್ತರು ಧ್ವಜಾರೋಹಣಗೈತಾರೆ. ಆಮೇಲೆ ಪ್ರಾರ್ಥನೆ ಆಗ್ತದೆ. ಪ್ರಧಾನ್ ಸಂಘ ಉತ್ತಿಷ್ಟ, ಎಲ್ಲರೂ ಎದ್ದು ನಿಲ್ಲಿ. ರಮ ಸಾವಧಾನ್ ಸಂಘ ದಕ್ಷ, ಎಲ್ಲರೂ ನೇರವಾಗಿ ನಿಂತುಕೊಳ್ಳಿ. ध्वज प्रणाम, 1 2 3. प्रार्थना. नमस्ते सदा वत्सले मातृभूमे, नमस्ते सदा वत्सले मातृभूमे, त्वया हिन्दुभूमे सुखं वर्धितोऽहम्, हिन्दुभूमे सुखं वर्धितोऽहम्, महामङ्गले पुण्यभूमे त्वदर्थे, महामङ्गले पुण्यभूमे त्वदर्थे, पतत्वेशकायो नमस्ते नमस्ते, प्रभो शक्तिमन् हिन्दुराष्ट्राङ्गभूता, इमे शादरन्त्वा नमामो वयम्, त्वदीयाय कार्याय बद्धार्कटीयम्, शुभामाशिषन्दे हिता स्फूर्ते, अजय्यञ्च विश्वस्य देयेषु शक्तिम्, सुशीलं जगध्येननं ब्रह्मवे, श्रुतं चैव यत्कण्टककीर्णमार्गम्, स्वयं सेवकृतन्न सुगं कार्ये, समत्काश्य निःश्रेयसैकमुग्रम्, परं साधनं नाम वीरव्रतम्, तदन्तस्फुरत्वक्षया ध्येयनिष्ठा, वदन्ता प्रजा गर्जुति विरानिशम्, विजयत्री च न संहता कार्यशक्तिर्, सदायास्य दास्यस्य संरक्षणम्, परं वै भवन्येतु मे तत्स्वराष्ट्रम्, समत्वा भवत्वा शिशाते वृषम्। भारत माता की जय। ध्वज प्रणाम, 1 2 3. ಉಪ ವಿಷ, ಎಲ್ಲರೂ ಕುಳಿತುಕೊಳ್ಳಿ. ಆರೋಪ ಒಂದು ದಿಕ್ಸೂಚಿ ಭಾಷಣವನ್ನು ಮಾಡಲಿಕ್ಕೆ ನಮ್ಮ ಮಂಗಳೂರಿನಿಂದ ಶ್ರೀಯುತ ದಯಾನಂದ್ ಕತ್ತಲ್ ಸರ್ ಅವರು ಬಂದಿದ್ದಾರೆ. ಅವರ ಕುರಿತು ನಾವು ಹೆಚ್ಚು ಪರಿಚಯಿಸಬೇಕಾಗಿಲ್ಲ. ದಿನನಿತ್ಯ ಒಂದಲ್ಲ ಒಂದು ರೀತಿಯಲ್ಲಿ ಟಿ ವಿ ಮಾಧ್ಯಮದ ಮೂಲಕ ಇವತ್ತು ಅವರು ನಮಗೆ ಕಾಣಸಿಗ್ತಾ ಇದ್ದಾರೆ. ಜಾನಪದ ಕ್ಷೇತ್ರದಲ್ಲಿ ಬಹಳಷ್ಟು ಅನುಭವ ಇರುವಂತಹ ಶ್ರೀಯುತ ದಯಾನಂದ್ ಕತ್ತಲ್ ಸರ್ ಅವರು ಸಹಜವಾಗಿ ಅವರಿಗೆ ಕರ್ನಾಟಕ ರಾಜ್ಯ ತುಳು ಸಾಹಿತ್ಯ ಅಕಾಡೆಮಿಯ ಒಂದು ಅಧ್ಯಕ್ಷ ಸ್ಥಾನ ಒದಗಿ ಬಂದಿದೆ. ಅದನ್ನು ಸಮರ್ಥವಾಗಿ ನಿರ್ವಹಿಸ್ತಾ ಇದ್ದಾರೆ. ಅದು ನಮಗೆ ಎಲ್ರಿಗೂ ಕೂಡ ತುಳುನಾಡಿಗೆ ಒಂದು ಸಂತಸ ಮತ್ತು ಸಂಭ್ರಮದ ವಿಚಾರ. ಬರೇ ಜಾನಪದ ಮಾತ್ರ ಅಲ್ಲ, ಸಂಘದ ಶಿಸ್ತು
ಹಾಗೂ ಧಾರ್ಮಿಕ ವಿಚಾರವಾಗಿ ಬಹಳಷ್ಟು ತಿಳಿದಂತಹ ವ್ಯಕ್ತಿ ಇಷ್ಟು ಸಣ್ಣ ವಯಸ್ಸಿನಲ್ಲಿ ತನ್ನ ಪ್ರತಿಭೆಯನ್ನು ನಾಡಿನುದ್ದಗಲಕ್ಕೂ ಅವರು ಪರಿಚಿತರಾಗಿದ್ದಾರೆ. ಅಂತಹ ಸನ್ಮಾನ್ಯ ದಯಾನಂದ್ ಕತ್ತಾಲ್ ಸಾರ್ ಅವರನ್ನು ಮತ್ತೊಮ್ಮೆ ನಾನು ಹೃತ್ಪೂರ್ವಕವಾಗಿ ಉಳ್ಳಾಲದ ಸಮಸ್ತ ನಾಗರಿಕರ ಪರವಾಗಿ ಈ ಸಂದರ್ಭದ ಸ್ವಾಗತಿಸಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಉತ್ಸವ ಸಮಿತಿ ಅಧ್ಯಕ್ಷರಾದಂತಹ ಶ್ರೀಯುತ ಶ್ರೀಕರ್ ಕಿಣಿಯವರು ಶಾಲು ಹೊದಿಸಿ ನಮ್ಮ ಉಳ್ಳಾಲದ ಗೌರವಗೆನೆ ಶ್ರೀಯುತ ವಿಜಯ್ ಪಂಡಿತ್ ಅವರು ಮುಂದೆ ಬಂದು ಅವರಿಗೆ ಪುಷ್ಪಹಾರವನ್ನು ಹಾಕಲಿಕ್ಕಿದ್ದಾರೆ. ಶ್ರೀಯುತ ಸುದೇಶ್ ಮರೋಳಿಯವರು ಬಂದು ಫಲವಸ್ತುವನ್ನು ಅವರಿಗೆ ನೀಡಿ ಗೌರವಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಹಾಗೆಯೇ ಇದೇ ಸಂದರ್ಭ ನಮ್ಮ ಉತ್ಸವ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಭರತ್ ಕುಮಾರ್ ಉಳ್ಳಾಲ್ ಅವರು ಈ ಒಂದು ಸ್ಮರಣಿಕೆಯನ್ನು ನೀಡಿ ಈ ಕಾರ್ಯಕ್ರಮವನ್ನು ಅವರ ಮನಸ್ಸಿನಲ್ಲಿ ಅಚ್ಚೊತ್ತುವಂತೆ ಮಾಡುವಂತೆ ಕೇಳಿಕೊಳ್ತಾ ಇದ್ದೇನೆ. ಬಂಧುಗಳೇ, ತಮಗೆಲ್ಲರಿಗೂ ತಿಳಿದಿದೆ 1948ನೇ ಇಸ್ವಿಯಲ್ಲಿ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘಕ್ಕೆ ಸರ್ಕಾರ ನಿರ್ಬಂಧ ಹೇರಿದಂತಹ ಒಂದು ಸಂಕಷ್ಟದ ಪರಿಸ್ಥಿತಿಯಲ್ಲಿ ಇಡೀ ಹಿಂದೂ ಸಮಾಜವನ್ನು ಸಂಘಟಿಸಬೇಕು ಎಂಬ ಏಕೈಕ ಉದ್ದೇಶ ಇಟ್ಟುಕೊಂಡು ದೇಶದಾದ್ಯಂತ ನಮ್ಮ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಹಿರಿಯರು ಅನೇಕ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಳ್ಳುವ ಮೂಲಕ ಸಂಘಟನೆಯಲ್ಲಿ ತೊಡಗಿಕೊಂಡರು. ಪುಣ್ಯವಶಾತ್ ನಮ್ಮ ಉಳ್ಳಾಲದ ದಿವಂಗತ ಉಳ್ಳಾಲ ದಯಾನಂದ ನಾಯಕ್ ಅವರು ನಮಗೆ ಯಾವತ್ತೂ ಪ್ರಾತಸ್ಮರಣೀಯರು. ಅವರು ಮತ್ತು ಉಳ್ಳಾಲ ನರಸಿಂಹ ಮಲ್ಯರು ಇಬ್ಬರು ಸೇರಿಕೊಂಡು ಇನ್ನು ಉಳಿದಂತಹ ಸಂಘದ ಕಾರ್ಯಕರ್ತರನ್ನು ಎಲ್ಲ ಜೋಡಿಸಿಕೊಂಡು ಈ ಉಳ್ಳಾಲದ ಎಲ್ಲ ಹಿಂದೂ ಸಮಾಜ ಬಾಂಧವರು ಜಾತಿ ಭೇದ ಎಲ್ಲವನ್ನು ಮರೆತು ಒಂದೇ ವೇದಿಕೆಯಡಿ ಸೇರಬೇಕು. ಈ ಮೂಲಕ ಒಂದು ಸಮಾಜದಲ್ಲಿ ಸಂಘಟನೆ ನಿರ್ಮಾಣ ಆಗಬೇಕು. ಮಾತ್ರವಲ್ಲ, ಧಾರ್ಮಿಕ ಜಾಗೃತಿ, ರಾಷ್ಟ್ರ ಪ್ರೇಮ ಇದೆಲ್ಲ ಕೂಡ ನಮ್ಮ ಮಕ್ಕಳಲ್ಲಿ ಜಾಗೃತ ಆಗಬೇಕು ಎನ್ನುವ ಒಂದು ಸದುದ್ದೇಶದಿಂದ ಆ ಹಿರಿಯರು 74 ವರ್ಷಗಳ ಹಿಂದೆ ನಡೆಸಿದಂತಹ ಈ ಒಂದು ಕಾರ್ಯ ಸುಸೂತ್ರವಾಗಿ ಇದುವರೆಗೆ ನಡೆದುಕೊಂಡು ಬಂದಿದೆ. ಈ ನಡುವೆ ಸನ್ಮಾನ್ಯ ರವೀಂದ್ರ ಮರೋಳಿಯವರು, UR ಚಂದರ್ರವರು, ಲೋಕನಾಥ್ ಅಮೀನ್ರವರು, ಸುರೇಂದ್ರ ಕರ್ಕೇರ್ರವರು, ಹೀಗೆ ಹೆಸರು ಹೇಳಿದರೆ ಪಟ್ಟಿ ಬೆಳೀತಾ ಹೋಗ್ತದೆ. ಈ ಎಲ್ಲ ಹಿರಿಯರ ಆದರ್ಶ ಮತ್ತು ಆ ಒಂದು ಕಠಿಣ ಪರಿಶ್ರಮ ಮತ್ತು ಸಮಾಜದ ಮೇಲಿನ ಒಂದು ಪ್ರೀತಿಯಿಂದ ಈ ಒಂದು ಉಳ್ಳಾಲದಲ್ಲಿ ಇಂತಹ ಒಂದು ಸೌಭಾಗ್ಯ ನಮಗೆಲ್ಲರಿಗೂ ಸಿಕ್ಕಿದೆ. ಇದು ನಾವು ಸಂತೋಷ ಪಡಬೇಕಾದಂಥ ವಿಷಯ. ಈ ಮೂಲ ಉದ್ದೇಶವನ್ನು ನಮ್ಮ ಹಿರಿಯರು ಯಾವ ಉದ್ದೇಶಕ್ಕೆ ಈ ಒಂದು ಉತ್ಸವವನ್ನು ಆಚರಿಸಿದ್ದಾರೆ, ಬರೇ ಒಂದು ಸಂಭ್ರಮ ಅಲ್ಲ, ಕುಣಿತ ಅಲ್ಲ, ಅಥವಾ ಇನ್ಯಾವುದೇ ಒಂದು ನಾವು ಲೋಕಲ್ ಭಾಷೆಯಲ್ಲಿ ಹೇಳೋದಾದರೆ ಗಮ್ಮತ್ತಿಗೋಸ್ಕರ ಈ ಒಂದು ಕಾರ್ಯಕ್ರಮ ಅಲ್ಲ. ಇದರ ಹಿಂದೆ ಒಂದು ಬಲವಾದ ಸದುದ್ದೇಶವನ್ನು ಇಟ್ಟುಕೊಂಡು ಹಿರಿಯರು ಈ ಒಂದು ಉತ್ಸವವನ್ನು ಆರಂಭಿಸಿದ್ದಾರೆ. ಅದರ ಒಂದು ಮಹತ್ವವನ್ನು ನಮ್ಮ ಎಲ್ಲ ಯುವ ಪೀಳಿಗೆ ಕೂಡ ಅದನ್ನು ತಿಳ್ಕೊಳ್ಬೇಕು ಮತ್ತು ಮುಂದಿನ ಪೀಳಿಗೆಗೆ ಅದನ್ನು ಅರ್ಥೈಸಿಕೊಳ್ಬೇಕು. ಈ ಉದ್ದೇಶದಿಂದ ನಾವು ನಮ್ಮ ಕಾಲದಲ್ಲಿ ಈ ಒಂದು ಹಿಂದೂ ಸಮಾಜದ ಒಂದು ಸಂಘಟನೆಗೆ ಮತ್ತಷ್ಟು ಒಂದು ಪೂರಕವಾಗಿ ಈ ಒಂದು ಕಾರ್ಯಕ್ರಮವನ್ನು ನಿರಂತರವಾಗಿ ನಡೆಸಿಕೊಂಡು ಬರ್ತಾ ಇದ್ದೇವೆ. ಪ್ರಾಯಶಃ ಇಲ್ಲಿನ ಮೊಗವೀರ ಸಮಾಜದವರು ಈ ಒಂದು ಕಾರ್ಯಕ್ರಮಕ್ಕೆ ಬೆನ್ನೆಲುಬಾಗಿ ನಿಂತು ಎಲ್ಲ ಕಾರ್ಯಕ್ರಮದಲ್ಲಿ ಅತ್ಯಂತ ಯಶಸ್ಸಿಗೆ ಕಾರಣೀಭೂತರಾದಂಥ ಒಂದು ಸಮಾಜ. ಯಾಕೆಂತ ಹೇಳಿದರೆ, ವಿಶೇಷವಾಗಿ ಇಲ್ಲಿಯ ಒಂದು ಶಾರದೆ ಇವತ್ತು ಸಂಜೆಯಿಂದ ಈ ಹೊತ್ತಿನವರೆಗೆ ತಮ್ಮ ಹೆಗಲ ಮೇಲೆ ಶಾರದೆ, ಆ ಪೀಠ, ಶಾರದಾ ದೇವಿ, ನವಿಲು, ಆ ಪ್ರಭಾವಳಿ ಎಲ್ಲವನ್ನು ತಮ್ಮ ಹೆಗಲ ಮೇಲೆ ಆ ದೇವಿಯ ಮೇಲೆ ಭಾರ ಹಾಕಿ ತಮ್ಮ ಶಕ್ತಿಯ ಅಲ್ಲ ದೇವಿಯ ಭಕ್ತಿಯಿಂದ ಅದು ಒಂದು ಅತ್ಯಂತ ಸುಲಭವಾಗಿ ಇಲ್ಲಿವರೆಗೆ ತಂದು ಆ ದೇವಿಯನ್ನು ಇನ್ನು ಮುಂದಕ್ಕೆ ದೋಣಿಯಲ್ಲಿ ಅದನ್ನು ಜಲಸ್ತಂಭನ ಮಾಡಲಿಕ್ಕಿದ್ದಾರೆ. ಇಷ್ಟು ವರ್ಷ ಮೊಗವೀರ ಸಮಾಜದಿಂದ ಅನೇಕ ಜನರು ಈ ಶಾರದಾ ದೇವಿಯ ವಿಸರ್ಜನೆಗಾಗಿ ತಮ್ಮ ದುಡಿಮೆಯ ಒಂದು ದೋಣಿಯನ್ನು ನೀಡ್ತಾ ಇದ್ದರು ಇದರ ವಿಸರ್ಜನೆಗೋಸ್ಕರ. ಈಗ ಎಲ್ಲ ಯಾಂತ್ರೀಕೃತವಾಗಿದೆ ಮತ್ತು ಬಹಳಷ್ಟು ಬದಲಾವಣೆಗಳು ಆಗ್ತಾ ಇವತ್ತು ನಮಗೆ ದೋಣಿಯ ಒಂದು ಲಭ್ಯತೆ ಕೂಡ ಕಠಿಣ ಆಗಿದ್ದರಿಂದ ಈ ವರ್ಷ ಆ ತಾಯಿಯ ಒಂದು ಮಹಾತ್ಮೆಯ ಅಥವಾ ಅವಳ ಒಂದು ಚಿತ್ತ ಈ ವರ್ಷ ಉತ್ಸವ ಸಮಿತಿಯೇ ಒಂದು ದೋಣಿಯನ್ನು ಸ್ವಂತಕ್ಕೆ ಖರೀದಿಸಿ ಅದನ್ನು ನಮ್ಮ ಶ್ರೀಯುತ ಸುಧೀರ್ ಬಂಗೇರ ಅವರಿಗೆ ಅದರ ಉಸ್ತುವಾರಿಯನ್ನು ಕೊಟ್ಟಿದೆ. ಆದ್ದರಿಂದ ಮುಂದಕ್ಕೆ ಅವರ
ಆ ಒಂದು ಮೀನುಗಾರಿಕೆಯ ಕ್ಷೇತ್ರದಲ್ಲಿ ಸುಧೀರ್ ಅಮೀನ್ ಮಾತ್ರ ಅಲ್ಲ, ಸಮಸ್ತ ಮೀನುಗಾರರಿಗೆ ಎಲ್ರಿಗೂ ಕೂಡ ಆ ಶಾರದೆಯ ಅಭಯ ಸಿಕ್ಕಿ ಅವರೆಲ್ಲರಿಗೂ ಕೂಡ ಇಂಥ ಒಂದು ಧಾರ್ಮಿಕ ಕಾರ್ಯಕ್ರಮದಲ್ಲಿ ಉಳ್ಳಾಲದ ಒಂದು ಏಳಿಗೆಯಲ್ಲಿ ಎಲ್ಲರಿಗೂ ಕೂಡ ಆ ಒಂದು ಸದ್ಬುದ್ಧಿ ದೇವಿ ಕರುಣಿಸಲಿ ಎನ್ನುವ ಪ್ರಾರ್ಥನೆಯೊಂದಿಗೆ ನಾನು ಈ ಒಂದು ಪ್ರಾಸ್ತಾವಿಕ ಮಾತಿಗೆ ವಿರಾಮ ಹೇಳ್ತಾ ಇದ್ದೇನೆ. ಮುಂದಿನ ಮಾತು ನಮ್ಮ ಸನ್ಮಾನ್ಯ ಅತಿಥಿಗಳಾದಂತಹ ಶ್ರೀಯುತ ದಯಾನಂದ್ ಕತ್ತಲ್ ಸರ್ ಅವರು ಮಾತಾಡಲಿಕ್ಕಿದ್ದಾರೆ. ಮೂಡೈಡುವುದಿತ್ತಿನ ನೇಸರ ದೇವರು ಪದ್ದಾಯಿ ಕಡಲಡು ಕಂತು ನಂಚಿತ್ತನ ಪುರ್ತುಡು ಬಾನಮಂಡಲ ಭೂಮಂಡಲ ಕೆಂಪಾಪುನ ಪರ್ವಕಾಲಡು ತುಳುವ ನೆಲತ ಮಾತ್ರತ್ತು ಕಾಶ್ಮೀರದ್ದು ಕನ್ಯಾಕುಮಾರಿ ವರೆ ಮುಟ್ಟೋ ನಮ್ಮ ಮಠಮಂದಿರ ಗುಡಿಗೋಪುರಡು ದೈವ ದೇವರೇ ಅಡಿಯಂಗರುಡು ನಮ್ಮ ನಂದಾಲ ಅರ್ಲಾವ ಸಂಭ್ರಮ ಉಲ್ಲೇಸ ನೆತ ಪೂರ ಬೆರ್ತಳ್ಳು ನಮ್ಮ ಸನಾತನವಾಯಿನಂಚೆತ್ತನ ಸಂಸ್ಕೃತಿನ ಕಟ್ಟುನಂಚೆತ್ತಿನ ಅವಿನ ಬುಳೆಪಾವನಂಚೆತ್ತನ ದುಂಬದ ಪೀಳಿಗೆಗೆ ದಾಂಟವನಂಚೆತ್ತನ ಅಂಗದೊಟ್ಟಿಗೆ ನಮ್ಮ ಹಿರಿಯ ಪೆರಿಯಾಕುಲು ಶತಶತಮಾನ ಕಾಲ ಬೆರ್ತಲ್ಗೆ ನಮ್ಮ ಪೋದು ತುಯ್ಯ ನಂಡ ಮುನಿ ಮನೀಶಿಲ್ನಕುಲು ಕ್ರಾಂತದರ್ಶಿಲ್ನಕುಲು ಈ ಪ್ರಕೃತಿನ ಆರಾಧನೆ ಮಲ್ಪನ ಮುಖೇನ ಅಗ್ಗಿಡು ಕರ್ಚಂದಿನ ಗಾಳಿಡು ರಾವಂದಿನ ದೊಂಬುಡು ಉನುಗಂದಿನ ನೀರಿಡು ಬುದುಲಂದಿನ ಆಜಂದಿನ ಮಾಜಂದಿನ ತೋಜಂದಿನ ಆ ಅವ್ಯಕ್ತವಾಯಿನ ಚಿತ್ತನ ಪರಮಶಕ್ತಿನ ಆರಾಧನೆ ಮಲ್ತೊಂದು ಬತ್ತೇರಿ ಆಂಡ ಇನಿ ಜಗದ ಬಂದುಳು ಜಗತ್ತದ ದೇವರ ಕೊನೆ ಓವೊಂದು ಕೇಂಡ ಆ ಭಾರತ ಭೂಮಿಯಿಂದ ಪಂಡೇರಿ ಆ ಭಾರತ ಭೂಮಿದ ದೇವರ ಕೋಣೆ ಓವೊಂದು ಕೇಂಡ ಅವು ತುಳುವ ನೆಲ ಅಂದು ಪಂಡೇರಿ ಅಂಚೆತ್ತಿನ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನ ಇತ್ತಿನಂಚೆತ್ತನ ಈ ಪುಣ್ಯ ನೆಲಟ್ಟಿಗೆ ಈ ನೆಲತ ಉಳ್ಳಾಲ್ತಿ ಅರಸುಲಿಗೆ ಅಂಜನೆ ಅಪ್ಪೆ ವ್ಯಾಘ್ರ ಚಾಮುಂಡಿ ಗುಳಿಗ ದೈವಗೆ ಆತ ಮಾತ್ರ ತಂದೆ ನಂಕ್ ಅಪ್ಪೆ ಗಂಗೆನ ಅಪ್ಪೆನ ಪಡೆಯೊಂದು ಪುನಿದಾಂತಿನ ಕಂಡುಡು ಬೆನ್ನಿ ಬೇಲೆ ಬೆನುಪುನಂಚೆತ್ತ ನಂಗೆ ಮಾತಿರಗಿಲ್ಲ ತಾಂಕುಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಕಾಪುದೀದು ಕಾತೊಂದು ಬರಪುನಂಚೆತ್ತಿನ ಆ ಬಬ್ಬರಿ ಹೆಜ್ಜನ ನಮ್ಮ ಉಡಲ ಗದ್ದಿಗೆಡು ಕುಲ್ಲ ಒಂದು ನಮ ಆನಿದ ಕಾಲುಡು ಮರ್ಯಾದಾ ಪುರುಷೋತ್ತಮೆ ಪ್ರಭು ಶ್ರೀರಾಮಚಂದ್ರೆ ಪಂಡ ನಲ್ಕ ತುಂಬಿನಂಚಿತ್ತನ ಭೂಮಿಗೆ ಪೆದ್ದಿನಂಚಿತ್ತನ ಅಪ್ಪೆಮ್ಮಗ ಸಂಸ್ಕಾರ ಕೊರ್ಪನಂಚಿತ್ತನ ಗುರುಕಲೆಗೆ ನಮ್ಮ ಋಣಿಯಾದಿಪ್ಪೋಡು ಅಂಚಿತ್ತಿನ ಈ ಜಗತ್ತಡೆ ಶ್ರೇಷ್ಠವಾಯಿನ ಚಿತ್ತನ ಪುಣ್ಯ ಭೂಮಿ ನಮ್ಮ ಭಾರತ ಅಪ್ಪೆ ಭಾರತಿಗೆ ನಮ್ಮ ತರೆತಗ್ಗ ಒಂದು ಸೇರ್ದಿನಂಚಿತ್ತನ ಈ ಒಂಜಿ ಪುಣ್ಯ ಕಾರ್ಯಕ್ರಮ ಗೌರವಾನ್ವಿತ ಮಾನಾದಿಗದ ಹಿರಿಯರಿಗೆ ಯಾನ ಅಡ್ಡಬೂರಣಬೆ ಸೇರಿದಿನಂಚತ್ತ ಮಹಾತ ಸನಾತನಿ ಭಾರತದ ಅಪ್ಪೆನ ಮಹಾತ ಜೋಕುಲೆಗಳ ಯಾನ ನಿಖಿಲ ಮೋಕೆದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸರ್ ನೀಟಪ್ಪ ಅಡ್ಡ ಬುರ್ದು ಸೋಲ್ ಮೇಲಿನ ಸಂದೈತ ಮಂಟೊಂದಿಲ್ಲ ಬಂದುಳೆ ನಮ್ಮ ಮಾತೆರ್ಲ ಈ ಪೊಯ್ಯೆಡು ಕುಲುದ ದಾದ ಈ ಪೊಯ್ಯೆ ಈ ಬೆಚ್ಚ ಪೊಯ್ಯ ಪಗೆಲೆಡು ಬೆಚ್ಚ ನಂಡ ಪೊರ್ತು ಕಂತಿ ಬೊಕ್ಕ ನಂಗೆ ಸಂಪು ಕೊರ್ಪುಂಡು ಇಂಚಿತ್ತಿನ ಈ ಪೊಯ್ಯೆಡು ನಮ್ಮ ಮಾತೆರ್ಲ ಕುಲ್ಲುದು ನಮ್ಮ ಒಂಜಿಗೇನದ ಬಂಜಿನ ನಮ್ಮ ಜಿಂಜಾವು ನಂಚಿತ್ತಿನ ಕಜ್ಜೊ ನಮ್ಮ ಬೆಂದಂದಾಂಡ್ಲ ಈ ಕಡಲ ಪುಡೆಟ್ಟು ಅಪ್ಪೆ ಗಂಗೆನೆ ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತ ನಂಕ್ ಇನಿ ವರೆ ಮುಟ್ಟುಗಳ ಒಂಜಿ ಬಾಲೆದ ಕುಜಲ್ ಮುಟ್ಟಂದೆ ಅಪ್ಪೆ ಗಂಗೆ ನಮನ ಕಾಪಲಂದಂಡ ಆತ ಮಾತ್ರ ತಂದೆ ನಮ್ಮ 7 ಕಡಲದ ವ್ಯಾಖ್ಯಾನ ನಮ್ಮ ಚರಿತ್ರೆಡು ನಮ್ಮ ತುವೊಂದು ಪಾಪ ಅಲ್ಲಿ ಕಡಲು ಸುಲ್ಲಿ ಕಡಲು ನೆತ್ತೆರೆ ಕಡಲು ಪಾಮಾಜಿ ಕಡಲು ಉಪ್ಪಿನೀರ ಕಡಲು ಚಪ್ಪೆ ನೀರ ಕಡಲು ಪೇರ ಕಡಲು ಅಂಚಿತ್ತಿನ ಆ ಅಳತೆದಾಂತಿನ ಕಣ್ಣಿಗೆ ಎಕ್ಕಂದಿನಂಚಿತ್ತಿನ ಆ ಕಡಲದ ನಡುಟು ಅಪ್ಪೆನ ಗರ್ಭಡು ಬಾಲೆ ಎಂಚ ಇಪ್ಪುಂಡೋ ಅವೇ ಹೊರಟು ಈ ಮೊಗವೀರ ಬಂದುಳು ಅತ್ತಂಡ ಈ ಪ್ರದೇಶ ಹೊಡೆತಿನಂಚಿತ್ತನ ಮಾತ ಈ ಅಪ್ಪೆನ ಆರಾಧನೆ ಮಲ್ಪನಂಚಿತ್ತನ ಬಂದುಳು ಈ ನೆಲಟ್ಟು ಆ ಅಪ್ಪೆನ ಆರಾಧನೆ ಮಲ್ಪನಂಚಿತ್ತಿನ ಪೊರ್ತುಡು ಅಪ್ಪೆನ ಮನೆಯಂಚ ಕಾಪುದೀದು ಕಾತೊಂದು ಬರ್ಪಲ ಇನಿತ ದಿನ ಈ
ಪೊರ್ತು ಕಂತನಗ ಈ ಬೆಚ್ಚ ಪೊಯ್ಯಡು ಅತ್ತಂಡ ಈ ನೆಲತ ಉಳ್ಳಾಲದ ಈ ಪ್ರದೇಶಡು ಬತ್ತದು ನಮ್ಮ ಮಾತೆರ್ಲ ಸೇರ್ದ ನಮ್ಮ ಅಪ್ಪೆ ಶಾರದಾ ಮಾತೆನ ಆ ಪೊರ್ಲ ದಂಡಿಗೆಗೆ ಪುಗೆಲು ಕೊರ್ದು ಅಪ್ಪೆ ಊರು ಸುತ್ತುಬಳು ಊರು ಸುತ್ತುದು ಊರದ ಮಾತ ಭಕ್ತ ಬಂಧುಳಿಗೆ ಅನುಗ್ರಹ ಮಲ್ಪುವೆರು ಅನುಗ್ರಹ ಮಲ್ಪುನ ಮುಖೇನ ನಮಕ್ ಬದುಕಿಗೆ ಕಬ್ಬಿನಂಚೆತ್ತನ ಮಾತ ಕಷ್ಟೊಳಿನ ದೂರ ಮಲ್ಪುವೆರು ಪಣಪನಂಚೆತ್ತನ ನಂಬಿಕೆ ದೊಟ್ಟಿಗೆ ಇನಿ ಮಾರನೇ ಮಿದ ವಿಜಯದಶಮಿದ ಈ ಪರ್ವಕಾಲದಾನೆ ನಮ್ಮ ಅಪ್ಪೆನ ಆರಾಧನೆನ ಭಾರಿ ಪುರ್ಲು ಮಲ್ತೊಂದ ನಮಸ್ತೆ ಶಾರದಾದೇವಿ ಕಾಶ್ಮೀರ ಪುರವಾಸಿನಿಯಿಂದ ನಮ್ಮ ಸುಗಿಪ್ವ ಇನ್ನಿತ ದಿನ ಆ ಕಾಶ್ಮೀರ ನಮ್ಮ ಕೈ ತತ್ತು ಪೋಪುಂಡ ಪಣಪನಂಚೆತ್ತಿನ ಕಾಲ ಇತ್ತಂಡು ಕಾಶ್ಮೀರ ಕಣ್ಣಿಗೆ ದೂರ ಆಪುನಂಚೆತ್ತನವು ಇತ್ತೆ ಕೈಕ ಮುಟ್ಟ ಆಪುನಂಚೆತ್ತನ ಸ್ಥಿತಿ ಬತ್ತದು ನಂಗೆ ಎತ್ತದುಂಡು ಐಕ ಬೋಡಾದು ನಮ್ಮ ಈ ಪೊರ್ತುಡು ಆಲೋಚನೆ ಮಲ್ಪುನಗ ನೆತ್ತ ಬೆರ್ತಲ್ಡು ಬಾರಿ ವಿಶೇಷವಾಯಿನಂಚೆತ್ತನ ಶ್ರೇಷ್ಠ ಒಂಜಿ ಶ್ಲೋಕ ನಂಗೆ ನೆನಪಾಪುಂಡು ಚಕ್ರಾರಿ ಪಂಕ್ತಿರಿವ ಗಚ್ಚತಿ ಭಾಗ್ಯ ಪಂಕ್ತಿ ಮನುಷ್ಯನ ಭಾಗ್ಯ ಪಣಪನವು ಮಲ್ಲ ಬದುಕು ಪಣಪನಂಚನ ಜೀವನ ಚಕ್ರ ಉಂಡ ಐತ ಅರತ ಇಡೆ ಟಿಪ್ಪುಂಡು ಆ ಭಾಗ್ಯ ಎಂಚ ಚಕ್ರ ತಿರ್ಗುಂಡ ಚಕ್ರವರ ತೀರ್ಥ ಬರ್ಪುಂಡು ಬೊಕ್ಕರ ಮಿತ್ತು ಪೋಪುಂಡು ಒಂಜಿ ಪೊರ್ತುಡು ದುಷ್ಟರೆಗೊಂಜಿ ಕಾಲ ಅಂದಿತ್ತಂದಂಡ ಇತ್ತೆ ಅವು ಶಿಷ್ಟರೆಗೆ ಕಾಲ ಆತಂಡು ಈ ಯುಗ ಬದಲಾವೊಂದು ಪೋಯಿನಕ್ಕೆ ತಕ್ಕ ಅಧರ್ಮ ಅಲಿವುಂಡು ಧರ್ಮ ನೆಗಪುಂಡು ಪಣಪನಕ್ಕೆ ಪ್ರಸ್ತುತ ಕಾಶ್ಮೀರ ಪುರವಾಸಿನಿ ಆಯಿನಂಚೆತ್ತನ ಅಪ್ಪೆ ಶಾರದನ ಆ ನಿಲೆ ಅತ್ತಂಡ ಕಾಶ್ಮೀರ ಪಂಡಿತರನ್ನು ಹೀನಾಯವಾದ ಹಿಂಸಿಸದ ಕಾಶ್ಮೀರದ ಗಿಡತ್ತಿನಂಚೆತ್ತಿನ ಆನಿದ ಕಾಲದ ಕಾಶ್ಮೀರಿ ಪಂಡಿತರನ್ನ ಬೇನೆ ಕಾಶ್ಮೀರಡೆತ್ತಿನಂಚೆತ್ತನ ಸನಾತನ ತತ್ವನ ಆರಾಧನೆ ಮಲ್ತೊಂದು ಬತ್ತಿನ ಯತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಪಣ್ಪನ ನಿಲೆಟ್ಟು ದೇವರ್ನ ಒರುಟಿತ್ತಿನಂಚೆತ್ತಿನ ಆ ನೆಲತ ಅಪ್ಪೆಲ್ಲಿನ ಅತ್ಯಾಚಾರ ಮಲ್ಪನ ಮುಖೇನ ಅವಳು ಕೊಲೆಸುಲಿಗೆ ಮಲ್ಪನ ಮುಖೇನ ಕಾಶ್ಮೀರ ಕೈ ತತ್ತು ಪೋಪುನ ಒರು ಮಲ್ತೊಂದು ಆ ನಿರ್ದ ಇನಿವರೆ ಮುಟ್ಟೋ ಡಬ್ಬೆ ಬೊಟ್ಟುದು ಪಿಲೆಗಿಡಪ್ಪನು ಅರೆಮಡಲು ಬೊಟ್ಟುದು ಬೊಕ್ಕೊರಿನ ಪೋಡಿಗಟ್ಟಾವುನಂಚೆತ್ತನ ಪರಂಪರೆ ಇತ್ತನಂದಾಣ್ಲ ನಮ್ಮ ಉಳೈದ ಧೀಶಕ್ತಿ ಜಾಗೃತಿಯಾದ ನಮ್ಮವು ನಂಕೆ ಎತ್ತದಂಡ ಪನ್ಪುನೆತ್ತ ಬೆರ್ತಲ್ದ ಶಕ್ತಿದಾದ ಬೆರ್ತಲ್ದ ಸತ್ಯದಾದ ಬೆರ್ತಲ್ದ ಕಾರ್ಣಿಕದಾದ ಉದೇನ ಅರ್ಥ ಮಲ್ಪೆರೆ ಬೋಡದು ಅರ್ಥ ಮಲ್ಪ ಎರೆ ಬೋಡದು ಅತ್ತಂಡ ಅರ್ಥ ಮಲ್ತೊಂಡ್ರೆ ಬೋಡದು ನಮ್ಮ ಮೂಲಿತ್ಯ ಸೇರ್ದ ಸರಿ ಆಲೋಚನೆ ಮಲ್ಪುಲೆ ನಮ್ಮ ಮಾತೆರ್ಲ ಇತ್ತೆ ಮೂಲು ಕುಳ್ದಿನಲ್ತರದು ನಮ್ಮ ರಡ್ಡು ಕೈ ಮುಷ್ಟಿ ಪತ್ತೋಡರ ಮಾತೆರ್ಲ ದಯಮಲ್ತದೆ ರಡ್ಡು ಕೈ ಮುಷ್ಟಿ ಪತ್ತೋಡು ಪುಂಡಿ ಪತ್ತಿಯರತ ಮಾತಿರ್ಲ ದಯಮಲ್ತದ ಪುಂಡಿ ಪತ್ತದು ಎದುರು ಪತ್ತಲೆ ಅವಿನ ಸರಿಯಾದ ನಿಖಲ್ನ ಮೋನದ ಎದುರು ಕನ ತುಂತಾಲೆ ಏನು ಉಂತುದು ಪತ್ತದು ಉಂತುದು ಅಡೇಗೆ ನಮ್ಮ ಅಪ್ಪೆ ಶಾರದನ ಅತ್ತಂಡ ಅಪ್ಪೆ ಭಾರತಿನ ನಿಖಲು ಮನಸಾರೆ ಒರುವರೆ ಎಂದಿಯೊನ್ಲೆ ಅಡೇಗೆ ಕಣ್ಣು ಮುಚ್ಚಿಲೆ ಮಾತೆರ್ಲ ಪಣಪನೆ ಶ್ರದ್ಧಾ ಭಕ್ತಿಡು ರಡ್ಡು ಮುಷ್ಟಿ ಪತ್ತದು ಅಪ್ಪೆ ಶಾರದಿನ ಅಪ್ಪೆ ಭಾರತಿನ ಕಣ್ಣು ಮುಚ್ಚಿದು ಎನ್ನಿದು ಆ ನಮ್ಮ ದಮನಿಲೆಡು ನಮ್ಮ ನರ ನಾಡಿಲೆಡು ಆ ದೇಶ ಭಕ್ತಿ ನಮ್ಮೊಳೈ ಸಂಚಾರ ಆವಡು ಆ ಸಂಚಾರ ಆಯಿನಂಚೆತ್ತನ ಶಕ್ತಿ ನಮ್ಮ ನಾಭಿ ಮೂಲರ್ದು ಬರ್ತದೆ ನಮ್ಮ ಕಂಟೆಲ್ದ ಒರುವಾದ ಬರ್ತದೆ ನಮ್ಮ ಬಾಯಿರ್ದ ಪಿದಡು ಐಕಬೋಡಾದ ಯಾನಿತ್ತೆ ಈ ಮುಷ್ಟಿ ಪತ್ತದ ಪಾಡ್ನಂಚಿತ್ತನ ಘೋಷಣೆಗೆ ನಿಖುಲು ಮಾತ್ರ ಪಾಡ್ನಂಚಿತ್ತನ ಜೈಕಾರ ಈ ಕುಡಲದ ಉಳ್ಳಾಲದ ನಿಲೆರ್ದು ಪೋದು ಸೀದಾ ಕಾಶ್ಮೀರಗೆ ಎತ್ತಡು ಎಂಕಿಲಿನ ಅಪ್ಪೆ ಶಾರದನ ಆರಾಧನೆ ಅವು ಸಾರ್ಥಕ ಮಲ್ತದ ಪಣಪುನವು ಆ ದುಷ್ಟ್ಯರ್ನ ಕೆಬಿತ ಮೆಟೆಗೆ ಮುಟ್ಟುದು ಅಕಲ್ನ ಕೆಬಿತೊಳೆ ಕೈತಿನಂಚಿತ್ತಿನ ಆ ಸೀಸಮೈತಿನಂಚಿತ್ತನ ಒರುವಾವಡು ಅಧರ್ಮ ನಾಶಾಪುಣ ಪಣಪುನವು ಅಕ್ಕಲಿಗೆ ತೆರೆಯೋಡು ಐಕಬೋಡಾದ ಮುಷ್ಟಿ ಪತ್ತದರ ನಿಖುಲು ಇತ್ತೆ ಪನೋಡು ಬೋಲೋ ಭಾರತ್ ಮಾತಾ ಕಿ ಬೋಲೋ ಭಾರತ್ ಮಾತಾ ಕಿ ಸನಾತನ ಹಿಂದೂ ಧರ್ಮ ಕಿ ವಂದೇ ವಂದೇ ಬೋಲೋ ಶಾರದಾ ಮಾತಾ ಕಿ ಬೋಲೋ ಶಾರದಾ ಮಾತಾ ಕಿ बोलो राष्ट्रीय स्वयं सेवक संघ की बोलो भारत माता की बोलो मर्यादा पुरुषोत्तम प्रभु श्री रामचंद्र की वंदे वंदे वंदे
ಆಹಾ ಇತ್ತೆ ನಂಗೆ ಗೊತ್ತಾಪುಂಡು ನಮ್ಮ ಉಡಲದ ಉಳೈ ನರ ನಾಡಿಲೆಡು ರೋಮ ರೋಮೊಲೆಡು ರಾಷ್ಟ್ರ ಭಕ್ತಿ ಪಣಪನವು ಜಾಗೃತ ಆತಂಡು ಬಂದುಳೆ ಸಾರತ್ವರ್ಮನುತ್ತ 47ನೇ ಇಸವಿಡು ನಂಗೆ ಭಾರತ ಸ್ವಾತಂತ್ರ್ಯ ತಿಕ್ಕಂಡು ಅಂತ ನಮ್ಮ ಎನ್ನೆಯ ಅವು ನಮ್ಮ ಎನ್ನಿನಿ ಮಾತ್ರ ಅಖಂಡವಾಯಿನಂಚೆತ್ತನ ಭಾರತ ತ್ರಿಕಂಡಾಪನಂಚೆತ್ತನ ಪೊರ್ತುಡು ಇಂಚಿತ್ತಿನ ಅವೇತೋ ಹಿರಿಯಾಕ್ಲೆಗೆ ಕನ್ನಡ ಕಡದುಕ್ಕ ಬುಡುಪನಂಚೆತ್ತನ ಸ್ಥಿತಿ ಆತಂಡು ಓಡೆವರ ಮುಟ್ಟ ಕೇನ್ನಗ ಆ ಭಾರತ ಪಣಪುನಂಚೆತ್ತಿನವು ಅವು ನಮ್ಮ ತುಂಡು ಭೂಮಿಯತ್ತು ಅತ್ತಂಡ ನಮ್ಮ ಕಾಲಿ ಗೊಬ್ಬುನಂಚಿತ್ತಿನ ಅಂಗಣತ್ತು ಅವು ನಡತೊಂದು ಪೋಪುನಂಚಿತ್ತ ನಮ್ಮ ಅಪ್ಪೆ ಪಣಪನ ಹೊರಟು ಆರಾಧನೆ ಮಲ್ತೊಂದಿತ್ತಿನವು ಏರ್ನನ ಒಂಜಿ ವಿಕೃತ ಮನಸ್ಸಿಗೆ ಅವಿನ ಪಾಲು ಮಲ್ತು ಕೊರ್ಪುನ ಮುಖೇನ ಆತ ಮಾತ್ರ ತಂದೆ ಮುಲ್ತಿರ್ದು ಗೋರ್ದು ಅಕ್ಲೆ ಕೊಡ್ದು ಅಲ್ತಿರ್ದು ನಮ್ಮ ಮಕ್ಕಳನ್ನ ಪುನರ್ಪುನಂಚೆತ್ತನ ಸ್ಥಿತಿ ಅವು ನಮ್ಮ ನೆಲಟ್ ನಿರ್ಮಾಣ ಆತನವೇನು ನಮ್ಮ ಏತು ಎತ್ತರ ಪೋಣಂದಾಣ್ಲ ನಮ್ಮ ವಾಸ್ತಾನುಗು ಪೋಯಂದಾಣ್ಲ ನಮಕ್ ಎಂಚೆತ್ತಿನ ಸ್ಥಿತಿ ಇತ್ತಂದಾಣ್ಲ ಆನಿದ ಗತಿನ ನಂಗೆ ಮದತ್ ನಂಡ ನಮ್ಮಾತ ಕೃತಜ್ಞರು ಬೇತೆ ಏರ್ಲಚ್ಚಿ ಅವೇನು ನಮ್ಮ ಏಪಲ ನೆನಪು ದಿವಡಾಪುಂಡು ಆನಿದ ಕಾಲುಡು ನಮ್ಮ ದೇಶ ಆಯಿನಂಚಿತ್ತನ ಆ ವಿಭಜನೆ ಆಯಿನಂಚಿತ್ತನ ಘಟನೆರ್ದು ನಮ್ಮ ಅರ್ಥ ಮಲ್ತಂದಂಡ ನೆತ್ತ ಪಿರವುಡೊಂಜಿ ಸಂಗ್ರಾಮ ಉಂಡು ಸರಿತೂಲೆ ಈ ಉಳ್ಳಾಲದ ಪ್ರದೇಶಡು ನಮ್ಮ ತುಯ್ಯರೆ ಮಾತಿರ್ಲ ಅಲ್ಪಸಂಖ್ಯಾತರು ಎಂದು ನಮ್ಮ ಪಂಪ ಇನಿ ಉಳ್ಳಾಲ ಪ್ರದೇಶಡು ಪನ್ಪನೆ ಉಳ್ಳಾಲ ಪ್ರದೇಶಡು ನಮ್ಮ ಮಾತಿರ್ಲ ಅಲ್ಪಸಂಖ್ಯಾತರು ಒಂತೆ ಜನಸಂಖ್ಯೆ ಪುನು ಆಹಾ ಅಂಚ ಪನೆರು ಸಾಧ್ಯನೇ ಇಜ್ಜಿ ದಾಯೊಂದು ಕೇಂಡ ಆನೆ ಕುರುಕ್ಷೇತ್ರ ಯುದ್ಧ ನಡಪುಡ್ಡ ಆ ಕಾಲಗಟ್ಟುಡು ಪಾಂಡವರಿತ್ತಿನಿ ಖಾಲಿ 5 ಜನ ಕೌರವರಿತ್ತಿನಿ 100 ಜನ ಅತ್ತಂಡ ಅವಳಿತ್ತಿನಂಚೆತ್ತಿನ ಆ 11 ಅಕ್ಷೋಹಿಣಿ ಸೈನ್ಯಾದಿಪ್ಪು ಅತ್ತಂಡ ಪಾಂಡವರನ ಇತ್ತಿನಂಚೆತ್ತನ ಅತಿ ಕಮ್ಮಿ ಅಕ್ಷೋಹಿಣಿ ಸೈನ್ಯಾದಿಪ್ಪು ಸರಿ ಆಲೋಚನೆ ಮಲ್ಪಲೆ ಅವಳು ಲೆಕ್ಕ ಬರ್ಪಿನಿ ಓವುಂದು ಕೇಂಡ ಸಂಖ್ಯದ ಲೆಕ್ಕತ್ತು ತಿಗಲೆಗಟ್ಟಿದ ತಿಗಲೆ ತಂಕದ ಲೆಕ್ಕ ಪಣಪನವೇನ ನಮ್ಮ ಆಲೋಚನೆ ಮಲ್ಪಡು ನಮ್ಮ ಕಲ್ನ ಆ ತಿಗಲೆದ ತಂಕದಾದ ಪಣಪನವೇನ ಐತ ಎದುರು ಬಿಂಕ ತೊಜಿಪಾಯಿನಕ್ಲೇನ ಇನಿವರೆ ಮುಟ್ಟ ನಮ್ಮ ಸನಾತನ ಸಂಸ್ಕೃತಿ ಬುಡ್ತುಜಿ ಪಣಪನವೇನ ಇತ್ತೆ ತೆರೆಯೋ ನೋಡು ಬಂದುಳೆ ಏಪಲ ಅಮಸರ ಮಲಪುನ ಕುಲತ್ತೆ ಸನಾತನ ಸಂಸ್ಕೃತಿದ ಹಿಂದೂ ಧರ್ಮೀಯರು ನಮ್ಮ ಉಳೈ ವಾ ಕಾರಣಗಳ ಭೇದ ಇಜ್ಜಿ ಅವು ಹಿಂದುಳೊಂದು ಬಂಡಿ ಬೇಕೋ ಬೇರ್ಲು ಬೇತೆ ಪೊರ್ಬುಲ್ ನಕಲು ಬೇತೆ ನನೊರಿ ಬೇತೆ ಬೊಕ್ಕೊರಿ ಬೇತೆ ಅಂದತ್ತು ಏರು ಈ ಭಾರತ ಮಾತೆನ ಅಪ್ಪೆಂದು ಒತ್ತೋಣವೇರ ಈ ತುಂಬಿನಂಚೆತ್ತನ ಭೂಮಿನ ತರೆಟು ತುಂಬುದು ಪೂಪೂಜನೆ ಕರಿಪೇರ ಏರು ನಂಕ ಪೇರ ಪೆರ್ಪು ಕೊರ್ಪುನಂಚೆತ್ತಿನ ಗೋವುನು ಗೋಮಾತೆ ಎಂದು ಸುಗಿಪೇರ ಏರು ನಿಚ್ಚೋ ನಮ್ಮ ಆರಾಧನೆ ಮಲ್ಪಡಾಯಿನಂಚೆತ್ತ ನಮ್ಮ ಅಪ್ಪೆಲ್ಲನ ಎನ್ನ ತಂಗಡಿ ಪಲಿಯಲ್ಲೊಂದು ಗೆರೆಪೇರ ಅಕ್ಕುಲು ಮಾತೆಲ್ಲ ಸನಾತನ ಭಾರತದ ಕುಲೆ ಹೊರತಾದ ಆ ಬೇತೆ ಇರ್ಲತ್ತು ಅಕ್ಕಲ್ಡ ನಂಗೆ ಖಂಡಿತವಾದ್ಲ ದ್ವೇಷಲ ಇಜ್ಜಿ ಅಕ್ಕಲಿಗೆ ಅನ್ಯಾಯ ಗೆರೆಪುನಂಚೆತ್ತನ ಸಂಗತಿಲ ಇಜ್ಜಿ ಉದೇನು ಸುರುಕಾದು ನಮ್ಮ ಅರ್ಥ ಮಲ್ತ ನೋಡು ಬಂದುಳೆ ಇನಿತ ಪೊರ್ತುಡು ನಮ್ಮ ಮಾತೆರ್ಲ ಒಂಜಿ ಅರ್ಥ ಮಲ್ತು ನೋಡು ಆನಿದ ಕಾಲುಡು ನಮಕ್ ಮುಲ್ತುರ್ದು ಒಂಜಿ ಅಡೆ ಪೋವಡು ನಂಡ ಆ 7 ಎಡುಪು ನಂಚೆತ್ತಿನ ಪೋಡಿಗೆರ್ದಲ ಇನಿ ನಂಕ ಪಾಡೊಂದಿತ್ತಿನಂಚೆತ್ತನ ಕಠಿಣವಾಯಿನಂಚೆತ್ತನ ನಿರ್ಬಂಧ ಒಂಜಿ ಪ್ರದೇಶದ ಆರಾಧನಾ ಆ ಶ್ರದ್ಧಾ ಕೇಂದ್ರದ ಎದುರು ನಮ್ಮ ಅಪ್ಪೆಗೆ ಬೋಡಾಪುನಂಚೆತ್ತನ ವಾದನ ಬಾರಿ ಸೈರಿಜ್ಜಿ ಒಂಜಿ ಮರ್ಗಿಲ್ಡು ವಾದನ ಉಂತುದು ಕುಡೊಂಜಿ ಮರ್ಗಿಲ್ಡು ವಾದನ ತಯಾರು ಮಲ್ತದೆ ವಾದನ ಉಂತವನ್ನೆಲ್ಲಕ ಒಂಜಿ ಶ್ರದ್ಧಾ ಕೇಂದ್ರದ ಎದುರು ಪೋಯರೆ ಆಪುಜಿ ಪಣಪನ ನಿರ್ಬಂಧ ಐತ ನಡುಟ್ಲ ನಮ್ಮ ಹಿರಿಯ ಕುಲವೇನ ಕಟ್ಟೊಂದು ಇಡೆವರೆ ಮುಟ್ಟ ಕನತು ಉಂತದಿರಂದಂಡ ನೆತ್ತ ಪಿರವುಡು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಕೊರ್ತಿನಂಚಿತ್ತಿನ ಶಿಸ್ತದ ಪಾಠ ಉಂಡು ನಮ್ಮ ಏಪಲ ಈ ಭಾರತಡಿತ್ತಿನಂಚಿತ್ತಿನ ಅತ್ತಂಡ ಸನಾತನ ಸಂಸ್ಕೃತಿನ ಆಚರಣೆ ನಮ್ಮ ಉಸುಲಾದ ದಿಡ್ಡು ನಕುಲು ಏಪಲ ರಕ್ತ ಬೀಜನ ಕುಲತ್ತೆ ಅತ್ತಂಡ ನಮ್ಮ ಕೌರವನ ಕುಲತ್ತೆ ಅತ್ತಂಡ ಇನಿತ ದಿನ ಎಂಚ ಆ 10 ಮಂಡ್ಯದಾಯ ರಾವಣೆ ಉಲ್ಲೆ ತುಲೆ ಆಯನ ಮಗೆ ಇಂದ್ರಜಿತ್ತು ಅತ್ತು ರಾವಣ ಅತ್ತು
ನಮ್ಮ ಕುಲು ಏಪಲ ಆಂಜನೇಯನ ಸ್ವಭಾವದ ಕುಲು ನಮ್ಮುಳೈದ ತಾಕತ್ತುಂಡು ಅವೇ ನಮ್ಮ ಪಂಡು ಕೊಂಡಾನುಜ ಒಂಜಿ ವೇಳೆ ಅನ್ಯಾಯ ಆಪನಂಚೆತ್ತನ ಪೊರ್ತುಡು ಈತು ಕುದ್ಯೆತ್ತಿನ ಕುಲು ವಿಶ್ವರೂಪ ತೋಜಿಪದ ನಮ್ಮ ತಾಕತ್ತನ ತೋಜಿಪವನಂಚೆತ್ತನ ಆ ಅದಮ್ಯವಾಯಿನಂಚೆತ್ತನ ಶಕ್ತಿ ನಮ್ಮ ಉಳೈ ಉಂಡು ಪನ್ಪುನವೆನ ಬಾರಿ ಪೊರ್ಲುಡು ಬೊಟ್ಟುದು ಪ್ರತಿ ಒಂಜಿ ಜನಕುಲ್ನ ಉಡಲುದುಳೈದ ಆಂಜನೇಯ ಶಕ್ತಿನ ಜಾಗೃತ ಮಲ್ತನೆ ಅವು ಏರಂದ ಕೆಂಡ ನಂಗೆ ಜಾಂಬವಂತನ ಉಪಾದಿಡು ನಮ್ಮ ಹಿರಿಯರ್ನ ಉಪಾದಿಡು ನಮ್ಮನ್ನು ಇನಿವರೆ ಮುಟ್ಟೋ ರಕ್ಷಣೆ ಮಲ್ತೊಂದು ಬತ್ತನಂಚೆತ್ತಿನ ಅತ್ತಂಡ ನಿರ್ದೇಶನ ಕೊಡದ ಮಾರ್ಗದರ್ಶನ ಕೊಡೊಂದು ಬತ್ತನಂಚೆತ್ತಿನ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಒಂದು ನಮ್ಮ ಉಸುರುಡು ಉಸಲಾದ ದಿಡ್ಡೋನಡ ಪನ್ಪನವೇನು ಯಾನು ಈ ಪೊರ್ತು ನಿಕಲ್ಡ ಮಾತೆರಡದ ಭಿನ್ನಪ್ಪ ಮಲ್ತೊನ್ ಬಾ ಬಂದುಳೆ ಸರಿ ಆಲೋಚನೆ ಮಲ್ಪಲೆ ಮಾರ್ನೆ ಮಿದ ಪರ್ವಕಾಲ ಇರಿತ ದಿನ ವಿಜಯದಶಮಿ ನಮ್ಮ ಬಲತಮರ್ಗಿಲ್ಡ ಬಾರಿ ವಿಶೇಷವಾದ ಅಪ್ಪೆನ ತೇರಿಡು ಏರಾದು ಕುಲ್ಲಾದ ಅವು ನಮ್ಮ ದಂಡಿಗೆಡು ಪತ್ತೊಂದು ಕುಲ್ಲಾದ ಇನಿತ ದಿನ ಒಂಜಿ 16 ಗಂಟೆ ಆ ದಂಡಿಗೆನ ಪತ್ತೊಂದು ಇಡೀ ಊರು ನಮ್ಮ ತಿರ್ಗದು ಆ ಅಪ್ಪೆ ಮಾತ ಭಕ್ತರಿಗಳ ಆಶೀರ್ವಾದ ಅನುಗ್ರಹ ಮಲ್ತದೆ ಭಕ್ತರನ ಪೂಜನ ಆರು ದೆತ್ತೊಂದು ಇಡೆವರೆ ಎತ್ತುನವರೆ ಮುಟ್ಟುಗಳ ನಮ್ಮ ಜವನರಿಗೆ ಪೊಟ್ಟೆ ಬಚ್ಚುಜಿ ರಟ್ಟೆ ದಂಗುಜಿ ಅತ್ತಂಡ ಅವಜಿ ಬೇರೆಂದಾಪುಜಿ ಅವಂಜಿ ಉಲ್ಲೇಸ ಉರ್ಕರೆಂದು ಬರುಡ ಕಾರಣದಾದ ಅವು 48 ಆರಂಭ ಆಯಿನಂಚೆತ್ತನ 74 ವರ್ಷ ನಿರಂತರವಾದ ಅಪ್ಪೆನ ಒವೇ ರೀತಿಯ ದುಶ್ಚಟ ಮಲ್ತ ನಲ್ಪಂದೆ ಕುಡಿತ ಕುಣಿತ ನಿಷೇಧ ಪಂಡ ಅವು ಅತ್ತಿಪ್ಪುನವು ಎಂಕಲ್ಡ ಉಡಲಡಿಪ್ಪುನು ಅಪ್ಪೇ ಈ ನೆಲಟ್ಟು ಸನಾತನ ಧರ್ಮನ ಒರಿಪೆರೆ ಎಂಕ್ಲೆಗೆ ಭಾರಿ ಬಂಗಾತಂಡು ಇರ್ನ ಆರಾಧನೆದ ಮುಖೇನ ಈ ಉಳ್ಳಾಲ ಪ್ರದೇಶಡು ಎಂಕುಲು ಸಂಘಟಿತರಪ್ಪ ಆನಿದ ಕಾಲಡು ಒರಿಯುತ್ತೇರು ಆ ಮಹಾಗಣಪತಿನ ಆರಾಧನೆ ಮಲ್ತೊಂದಿತ್ತೀನಿ ತನ್ನ ಇಲ್ಲದ ಉಳೈಡು ಆರು ಮೃತ್ತಿಕೆದ ಮೂರ್ತಿದಿದ ಆರಾಧನೆ ಮಲ್ತೊಂದಿತ್ತೇರು ಏಪ ಬ್ರಿಟಿಷರು ಸಾರ್ವಜನಿಕವಾದ ನಮ್ಮನ್ನು ಒಟ್ಟಾಯರೆ ಬುಡುಪುಜರ ಅತ್ತಂಡ ದೇಶದ ಬಗೆಟ್ ಕ್ರಾಂತಿಕಾರಿಯಾಯಿನಂಚೆತ್ತನ ಯೋಚನೆ ಮಲ್ಪೆರೆ ಬುಡುಪುಜರ ಅಕುಲು ಧಾರ್ಮಿಕ ಶ್ರದ್ಧೆಗೆ ಧಕ್ಕೆ ಮಲ್ಪುಜರೆ ಪಣುಪುನಂಚೆತ್ತನ ಪೊರ್ತುಡು ಆನಿದ ಜಕ್ಕರ ಜವನೆ ಬಾಲಗಂಗಾಧರ ತಿಲಕೆರು ಆ ಮಹಾಗಣಪತಿನ 4 ಚೌಕದ ನಡುಟುಂತುದು ಇಡೀ ಭಾರತ ದೇಶದ ಆ ಭಾರತಾಂಬೆನ ಭಕ್ತರನ್ನ ದಮನಿಲಿಡ ರಾಷ್ಟ್ರಭಕ್ತಿನ ಜಾಗೃತಿ ಮಲ್ಪಾದ ಆ ದೇಶ ಪ್ರೇಮದ ಉರ್ಕರ್ಣತ ಒಟ್ಟಿಗೆ ಆ ಸ್ವಾತಂತ್ರ್ಯದ ಕಿಚ್ಚಿನ ಆ ಉಡಲಡು ಬಿತ್ತಿನಲ್ಕನೆ ಇನಿ ಉಳ್ಳಾಲದ ಪ್ರದೇಶಡು ಆನಿದ ಕಾಲಡು ಗೌರವಾನ್ವಿತ ಪರಮ ಪೂಜ್ಯನೀಯ ದಯಾನಂದ ನಾಯಕರು ನಮಕ ಮಾತೆರೆಗಳ ದಯಾನಂದ ತಿಕ್ಕೆರೆ ಬೋಡಾದು ಅವೇ ಹೊರತ ಕ್ರಾಂತಿಕಾರಿ ಪಜ್ಜನು ಆನಿದೀತೆರ ಅವು ಇನಿವರೆ ಮುಟ್ಟೋಗಲ ಎಡ್ಮೆದ 7 ಭಾಗದಾತ ಚುತಿದಾಂತಿಲಕ ನಡತದಂದಿತ್ತಂದಂಡ ನಿಖಲ ಮಾತೆಲ್ಲ ರಾಷ್ಟ್ರಭಕ್ತಿ ಹೊರತಾದ ಬೇತೆದಾಲತ್ತೆ ಬಂದುಳೆ ಈತ ಪೂರ ನಮ್ಮ ಕ್ರಾಂತಿಕಾರಿಯಾದ ಪಾತ್ಯರಂತುಳ್ಳ ಸರಿ ಆಲೋಚನೆ ಮಲ್ಪುಲೆ ಒಂಜಿ ಸಂಗತಿಡು ನಮ್ಮ ಎನ್ನೆನಡು ಈ ಮೊಗವೀರ ಸಮುದಾಯದ ಕಲ್ಲ ತಾಕತ್ತು ಇನಿಯತ್ತೆ ಉಳ್ಳಾಲ ವೀರರಾಣಿ ಹಬ್ಬಕ್ಕ ಆನಿದ ಕಾರಡು ಪೋರ್ಚುಗೀಸರು ಎಡ್ಡ ಮುಂಚಿದ ಬೇರೋಗ ಬತ್ತಿನ ಕುಲು ನಮ್ಮ ಊರುನು ಲೂಟೆರೆ ತುಯ್ಯರು ನಮ್ಮನ್ನು ಲಗಾಡಿದೆಪ್ಪೆರೆ ತುಯ್ಯರು ಆ ಪೊರ್ತುಡುಲ ಆ ಉಳ್ಳಾಲದ ವೀರರಾಣಿ ಹಬ್ಬಕ್ಕನೊಟ್ಟಿಗೆ ಪುಗೆಲು ಕೊಡ್ದು ತಂಕೊಡು ಅಕಲೊಟ್ಟಿಗೆ ಪೊರಂಬಾಟ ಮಲ್ತಿನೆಟ್ಟು ಅಕುಲು ಇತ್ತಿನ ಕುಲು ಏರಿಕೆಂಡ ಅವು ನಮ್ಮ ಮೊಗವೀರ ಸಮುದಾಯದ ಕುಲು ಐಕಬೋಡಾದು ಇಡೆ ಬನ್ನಗ ಯಾನೊಂಜಿ ಬರವು ತುಯ್ಯ ಸಾದಿದ ಬರವು ಎಂಚಿನ ಮರಕಾಲ ಚೆನ್ನ ಮರಕಾಲ ತುಲೆ ಯಾನೊಂದು ಆಯಕ್ಕೆ ಎಣ್ಣಿಂದಿಕೆಂಡ ಅವು ಶಬ್ದ ಆ ಪುದರು ನಿಖಲ 4-5 ಕೊಡಿ ಜಿಡ್ಡೆಡ್ ನಲಿಪೊಡು ಚೆನ್ನ ಬಂಡದಾದ ಆ ಪೊರ್ಲು ಒಂದರ್ಥ ಇನಿ ಈ ನೆಲಕ್ಕೆ ಪೊರ್ಲು ಕೂಟೋಡುಂದಂಡ ಆನಿದ ಕಾಲುಡು ಈ ರಾಷ್ಟ್ರನ ಒರಿಪೆರಬೋಡಾದು ಇಡೀ ದೇಶದ ಪ್ರಥಮ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ಅಪ್ಪೆ ಅವು ಏರಿಕೆಂಡ ಉಳ್ಳಾಲದ ವೀರರಾಣಿ ಹಬ್ಬಕ್ಕ ಅಂಚಿತ್ತಿನ ಹಬ್ಬಕ್ಕಗೆ ದಂಗು ಕೊರ್ತನ ಕುಲು ಈ ಮರಕಾಲ ಸಮುದಾಯದ ಕುಲು ಇನಿ ತುಳುವ ನೆಲಟು ಓಲು ನೇಮ ನಡಾವಳಿ ನಡಪಡು ಬಂಡಿ ಉತ್ಸವ ನಡಪಡು ಪಾಪೆ ಬಂಡಿ ನಡಪಡು ಇಲಾಲು ಪತ್ತುನ ಬಾಬಡು ಅವು ಐಕ್ ಪೊಟ್ಟೆ ರಟ್ಟೆದ ಬಲ ಕೊರ್ಪನ ಕುಲಿತುಂಡ ಅವು ಮೊಗವೀರ ಸಮುದಾಯದ ಕುಲು ತುಳುನಾಡು ಡಿಪ್ಪನಂಚಿತ್ತನ ಕದ್ರಿ ಮಂಜುನಾಥ ದೇವಸ್ಥಾನಡು ಶುರುವಾದ ಮಾತ ದೇವಸ್ಥಾನಲ
ಇತ್ತ ಶಾಶ್ವತ ಕೊಡಿಮರ ಉಂಡು ಅಂಡ ಅನಾದಿಡು ಶಾಶ್ವತ ಕೊಡಿಮರತ್ತು ತಿರ್ತಿತ್ತಿಚ್ಚಿತ್ತಿನ ಗಜಮರನ ಮಿತ್ತು ಏರಾದು ಏರಿ ಕೊಡಿ ಚಂದಮಲ್ಪಾಯೆ ಪಣಪನ ನುಡಿಕಟ್ಟುಂಡು ಪತ್ತನಾಜದಾನೆ ಆ ಮರನು ಜಾಪವನಂಚಿತ್ತನ ಪದ್ಧತಿ ಉಂಡು ಆ ಕೊಡಿಮರನು ಏರಾದು ಕೊಡಿನು ಏರಾದು ಕೊಡಿನು ಜಾಪಾದು ಮರನ ಜಾಪುನ ವರೆ ಮುಟ್ಟೋಗಲ ಐಕ ತಾಕತ್ತು ಕೊರ್ಪುನಂಚಿತ್ತಿನ ಬುದ್ಧಿ ಶಕ್ತಿಡವಿನ ಏರಾದು ಉಂತವನಂಚಿತ್ತನ ತಾಕತ್ತದ ಕುಳಿತುಂಡ ಅವು ಮೊಗವೀರ ಸಮುದಾಯದ ಕುಲು ಆತ ಮಾತ್ರ ತನ್ನ ತುಳುವ ನಾಡದ ದೈವೊಳಗೆ ಇಲಾಲದ ಬೊಳುಪುನು ತೊಚ್ಪವನ ಕಲಿತುಂಡ ಅವು ಮೊಗವೀರ ಸಮುದಾಯದ ಕುಲು ಇನಿಕ್ಕಲ ತಾರಬರಿ ತಂಚಿತ್ತನ ಅವೇತೋ ಪುಣ್ಯಕ್ಷೇತ್ರದ ತೂದು ಮೊಗವೀರ ಸಮುದಾಯದ ಕಿಲು ಬಂಡಿ ಒಯ್ಪಟ್ಟದ್ದು ಫಲ ಕೊರ್ಪು ನಂಚಿತ್ತಿನ ಆ ಪೊರ್ಲುನು ತೂನಗ ಎಂಕಲ ಆಚಿರಾಪುಂಡು ದಾಯಂದು ಕೇಂಡ ಆ ಭಾಗ್ಯ ಎಂಕಲ ಉಂಡು ದಾಯೆ ಆ ದೈವದ ಸಿರಿಮುಡಿಯರ್ನ ವ್ಯಕ್ತಿ ಆಯ್ನೆಟ್ಟ ಹತ್ರ ಒಂದುವೇ ನಾಲೈಡು ಆ ದೈವ ಸರ್ರೋಗ ಬತ್ತದು ಒಂದುವೇ ಮೊಗವೀರ ಸಮುದಾಯದ ಕಲೆನು ಕೊಂಡಾಟ ಮಲಪುನಂಚೆತ್ತನ ಭಾಗ್ಯ ಎನ್ನ ಬದುಕಿಗೆ ತುಳುವನಾಡ್ದ ಸತ್ಯಳು ಕೊಡ್ತಿರತ್ತ ಪಂಡ್ರೆ ಎಂಕ ಭಾರಿ ಪೆರ್ಮೆ ಹಾಕೊಂಡು ಬಂದುಳೆ ಈ ಪೊರ್ತುಡು ನಮ್ಮ ಆಲೋಚನೆ ಮಲ್ಪಡು ಈತ ಮಾತ ಇತ್ತುಂಡ ಯಾರುವಾ ಈತ ಮಾತ ಇತ್ತುಂಡ ಯಾರಂದು ನಮ್ಮುಳೆದ ತಾಕತ್ತನ್ನು ಜಾಗೃತಿ ಮೂಡಿಸವನು ಇನಿ ಸನಾತನ ಸಂಸ್ಕೃತಿ ಒರಿಯೋಡು ನಮ್ಮುಳೈ ಆ ಜಾತಿ ಈ ಜಾತಿ ಪಣಪನಂಚೆತ್ತನ ಭೇದ ಇಪ್ಪೆರೆ ಬಲ್ಲಿ ನಮ್ಮುಳೈ ಆ ಬೇತೆ ವರ್ಣಭೇದಲು ಆಯೆ ಮಲ್ಲಾಯೆ ಇಮೆ ಎಲ್ಯಾಯೆ ಪಣಪುನಂಚೆತ್ತಿನ ಆ ಒಂಜಿ ಬೊಡ್ಚಾಂದಿನಂಚೆತ್ತಿನ ಸಂಕುಚಿತ ಮನಸ್ಸಿಪ್ಪೆರೆ ಬಲ್ಲಿ ಪಣಪುನವೆನ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಅಂಚಿತ್ತಿನ ಬೊಡ್ಚಾಂದಿನ ಆ ಎಂಚಿನ ದಯ್ಯುಂಡ ಅವಿನ ಪೊರ್ಕಂಡೆನೆ ಪೊರ್ತುದಕ್ಕೆರೆ ಬೋಡಾದು ಇಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ಮಲ್ತದೆ ನಮ್ಮನ ಮಾತೆಲ್ಲ ಸಂಘಟಿಸ ಒಂದುಳ್ಳೇರೆ ಬಂದುಳೆ ಒಂಜಿ ಆಲೋಚನೆ ಮಲ್ಪಡು ನಿಕುಲು ದಾದಂದು ಕೇಂಡ ಇನಿತ ದಿನ ಮಾರ್ನೆಮಿದ ಪರ್ವ ಕಾರಡು ಶಾರದೋತ್ಸವ ನಮ್ಮ ಮಾತೆರ್ಲ ಕುಳಿದು ಆಚರಣೆ ಮಲ್ತೊಂದಿಲ್ಲ ನಮ ಏರ್ಲ ಕುರ್ಸುದು ಇದು ಕುಲ್ದಿನ ಕುಲಿಜ್ಜಿ ಮಾತೆರ್ಲ ನೆಲಟೇ ಕುಲ್ಲೊಂದು ಒಂದೇನ ಭಾರಿ ಪೊರುಡು ಆರಾಧನೆ ದೋಪಾದಿಡು ದೆತ್ತೊನೊಂದುಳ್ಳ ಒಂಜಿ ಪಾತೆರೆ ನೆನಪುದಿಲೆ ಈ ಪೊರ್ತುಡು ನಮ್ಮ ಆಲೋಚನೆ ಮಲ್ಪೊಡು ಈ ನೆಲತ ಸಂಸ್ಕೃತಿಗೆ ನಮ್ಮ ಹಿರಿಯಾಕುಲು ಬಿಲೆ ಕೊಡ್ತೇರು ನಮ್ಮ ಒಂದೇ ನಿತ್ಯ ನಿಲೆ ಕೊರಿಯರ ಪೋಂದುಳ್ಳ ನನ್ನ ದುಂಬುದ ದಿನೊಕ್ಕುಲೆಡು ನಮ್ಮ ಎಂಚ ನಡುತ್ತೊನುವ ಇತ್ತೆ ಓಲು ತತ್ತದ ನೆತ್ತ ಬಗೆಟೊಂಚೂರು ಆಲೋಚನೆ ಮಲ್ಪನಂಚೆತ್ತಿನ ಅವಶ್ಯಕತೆ ಅನಿವಾರ್ಯತೆ ಉಂಡು ಸರಿ ತೂಲೆಯಾನ ಪಣಪೆ ಇನಿತ ದಿನ ಸುರುಕಾದು ನಮಕ್ ಅಮ್ಮ ಪಣಪನ ಶಬ್ದನೇ ನಮ್ಮ ಮದತ್ತು ಪೋತನ ಪಣಪನ ಒರುವಾತಂಡು ದಾಯಗೆ ಮೆಕಾಲೆ ಶಿಕ್ಷಣ ಪದ್ಧತಿ ಇರ್ದಾತ್ರ ಇನಿತ ದಿನ ನಮ್ಮ ಪಾಟೋಲೆಡು ನಂಗಿಂಚಿತ್ತಿನ ಸಂಸ್ಕಾರ ತಿಕ್ಕುಜಿ ಓಡೆ ಮುಟ್ಟ ಅಂದ ಕೇಂಡ ಈ ನೆಲತ ಅತ್ತಂಡ ಈ ಭಾರತ ಭೂಮಿದ ಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ ಅವು ಏಪ ಆತನಂದು ಕೇಂಡ ಮಾತೆರ್ಲ ಪಣಪುನಿ ಸಾರತ್ತ ಎನ್ಮನೊತ್ತ 57ನೇ ಇಸವಿಡು ಸಿಪಾಯಿ ದಂಗೆರ್ದ ಆರಂಭ ಆತನಂದು ಪಣಪೇರು ಅತ್ತೆ ಪ್ರಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ ನಡತಂದಿತ್ತಂಡ ಅವು ನಮ್ಮ ತುಳುವ ನೆಲಟ್ಟು ಐಕ್ ನಮ್ಮ ಅಮರ ಸುಳ್ಯ ಕ್ರಾಂತಿಯಿಂದ ಪುದರ್ದಿತ ಸಾರತ್ತ ಎನ್ಮನೊತ್ತ 37ನೇ ಇಸವಿಡು ಅವು ತುಳುವ ನೆಲಟ್ಟು ಆರಂಭ ಆತಂಡ ಬಂದುಳೆ ಅವು ಹುಲಿಕುಂದ ನಂಜಯ್ಯಾದಿಪ್ಪು ಲಕ್ಷ್ಮಪ್ಪ ಬಂಗರ ಸಾದಿಪ್ಪು ಇಂಚಿತ್ತಿನ ಅವೇತು ಅಸಂಖ್ಯ ಸ್ವಾತಂತ್ರ್ಯ ಹೋರಾಟಗಾರರು ನಮಕ್ ಕೊಡಗುರ್ದು ಪಿದರ್ದು ಅಲ್ತರದ ಬತ್ತನ ಕುಲು ನಮ್ಮ ಲಕ್ಷ್ಮಪ್ಪ ಬಂಗರಸನ ಒಂಜಿ ಸಾರಥ್ಯುಡು ಅವಳು ಅಕಲೆಗೆ ಎಂಚಿನ ಕಾಟಕಾಯಿಂದ ಅಕುಲು ಪುದರ್ದೀಪ ನಲ್ಕ ಮಲ್ತಿರಂದಾಂಡ್ಲ ಲಕ್ಷ್ಮಪ್ಪ ಬಂಗಾರಸೇರು ಒಂಜಿ ಜೈನರಸು ಬುದ್ಧಿ ಪಂಡದು ಅಲ್ತರದ ಬೊಕ್ಕೋ ಅಲ್ತ ಬ್ರಿಟಿಷರ್ನ ಆ ಎಂಚಿನ ದವಸ ಧಾನ್ಯನ ಪಾರ್ದಿನಂಚಿತ್ತಿನ ಒಂಜಿ ಸೊತ್ತುದ ಕೊಟ್ಟೆ ಉಂಡು ಅವಿನ ಪೂರ ಅಕುಲು ದೆತ್ತದ ಬಡ ಬಗ್ಗೆರಿಗೆ ಅವಿನ ಪಟ್ಟದು ಐಡ್ದು ಬೊಕ್ಕೋ ಅಕುಲು ಸೀದಾ ನಮಕ್ ಬಾರಿ ವಿಶೇಷವಾದ ಬಂಟ್ವಾಳಡು ಕೊಡಮಂದಾಯಗ ನೇಮ ಕೊರ್ದು ಕೊಡಮಂದಾಯಡ ಅರಿಕೆ ಮಲ್ತದಾನಗ ಅವಳು ಕೊಡಮಂದಾಯ ದೈವ ಪಂಡ್ಪುಂಡುಗೆ ನಿಖಿಲೆಗೆ ಸ್ವಾತಂತ್ರ್ಯ ತಿಕ್ಕೊಂಡು ಆಂಡ ಅವು ನಿಖಲ್ನೊಳೆ ಪುಡದು ಕೂಡ ನಿಖಿಲೆಗೆ ಕೂಡ ಅಕಲ್ನ ಶತ್ರುಲ್ಲ ಪಾಲ ಹಾಪುಂಡು ಪನ್ಪನ ಪಾತೆರೆ ಹಾಪುಂಡುಗೆ ಅಲ್ತರ್ದ ಬತ್ತಿನ ಕುಲು ಮಾತೆರ್ಲ ದಂಡು ದುಂಬು ಬತ್ತದು ನಮಕ್ ಕುಡಲಗ ಬರ್ಪೇರು ಒಂಜಿ ಮರ್ಗಿಲ್ಡು ಕೇರಳದ ಮರ್ಗಿಲ್ದು ದಂಡು ಬರ್ಪುಂಡು ಉಳ್ಳಾಲ ಸಂಕದಲ್ಪ ಬನ್ನಗ ನಮ್ಮ ಮುಲ್ಪದ ಸಂಕದಲ್ಪ ಕಡಪು ನಗಿತ್ತು ಸಂಕಜ್ಜಿ ಕಡಪು ನಂಚೆತ್ತನ ಪೊರ್ತುಡು ಓಡೋಡು ದಾಂಟು ನಂಚೆತ್ತನ ಪೊರ್ತುಡು ಅಪಗ ಬ್ರಿಟಿಷರ್ನ ಆ ಪೊಲೀಸ್ ತಕುಲು ಇಂಚೊಳ್ಳೆರ ಅಕುಲು
ಆಧುನಿಕ ಶಸ್ತ್ರಾಸ್ತ್ರ ಅಕ್ಲಿನ ಹಿಂಸೆ ಮಲ್ಪುನಂಚೊತ್ತನ ಸ್ಥಿತಿ ಆಪುಂಡು ಆ ಪೊರ್ತುಡು ಒಂಜಿ ಮರ್ಗಿಲ್ಡು ಉಡುಪಿದ ಮರ್ಗಿಲ್ಡು ಬತ್ತಿನಕಲು ಪೂರ ಸೇರ್ದು ಆ ಬ್ರಿಟಿಷರ್ನ ಆಳ್ವಿಕೆಡಿತ್ತಿನಂಚೊತ್ತನ ಸೈನಿಕರಿನ ಪೂರ ಬೆರಿಪತ್ತದು ನಮ್ಮ ಬಾವುಟ ಗುಡ್ಡೆಡು ಬೊಕ್ಕ ಇತ್ತದ ಇಂಚಿನ DC ಕಚೇರಿಯಿಂದ ಬಣ್ಪನ ಅಪಗ ಕಲೆಕ್ಟರ್ ಆಫೀಸಿಂದ ಬಣ್ಪನೆ ಅವಲಿತ್ತಿನಂಚತ್ತನ ಬ್ರಿಟಿಷ್ ಧ್ವಜನ ಜಪುಡಾದು ಸರಿ ಕೆಬಿಕೊರ್ಲೆ ಬ್ರಿಟಿಷ್ ಧ್ವಜನ ಜಪುಡಾದು ಮೂಲು ನಮ ಎಂಚಿನ ಸೂರ್ಯ ಚಂದ್ರ ಇತ್ತಿನ ಕೇಪುಲ ರಂಗದ ಪತಾಕನ ನಮ್ಮ ಕೊಡಿಮರಕ್ಕೆ ಏರವನ ಬಬ್ಬರಿ ಹೆಜ್ಜನ ನೇಮಾನಗ ಅಂಚಿತ್ತಿನ ಈ ನೆಲತ ಪತಾಕೆನ ಆನಿ ನಮ ಏರಾದು 13 ದಿನ ಸ್ವಾತಂತ್ರ್ಯ ಉತ್ಸವ ತುಳುವ ನೆಲಟ ಮಲ್ತದ ಐಕಬೋಡಾದ ಬಾವುಟ ಗುಡ್ಡೆಂದು ಪುದರ ಬೈದಿನಿ ಆನಿದ ಕಾರುಳ್ಳ ತನು ಕೊರ್ತಿನ ಕುಲು ಏರಂದು ಕೆಂಡ ಆ ಮೊಗವೀರ ಸಮುದಾಯದ ಕುಲು ಒಂದೇ ನೆನಪು ದೇವಡು ಐದು ಒಕ್ಕ ಬ್ರಿಟಿಷರ್ ಅಕ್ಲಿನ ಶಿಕ್ಷೆ ಕೊರಿಯರು ಇತ್ತದ ಬಿಕರ್ನ ಕಟ್ಟೆ ಪಣಪುನ ಅಕ್ಲಿಗೆ ಪಣಪುನಲ್ಪ ಅಕ್ಲಿನ ಗಲ್ಲಿಗೇರ್ ಸೈರು ಆ ನರಿ ನಮ್ಮ ಹದ್ದುಲು ಗಿಡುಗನ ಅಕ್ಲು ತುಚ್ಚಿ ತಿನ್ಪುನ ಅಂಚೆತ್ತನ ಸ್ಥಿತಿ ನಿರ್ಮಾಣ ಆ ಕತೆ ಬೇತೆ ಆಲೋಚನೆ ಮಲ್ಪುಲೆ ಆಂಡ ಅಂಚಿತ್ತಿನ ಕ್ರಾಂತಿಕಾರಿ ನೆಲಟ್ಟು ಇನಿತ ದಿನ ಆಲೋಚನೆ ಮಲ್ಪಡು ನಮಕ್ ಸ್ವಾತಂತ್ರ್ಯ ತಿಕ್ಕದುಂಡು ಹಂತ ಹಂತವಾದ ನಮ್ಮ ಜಾಗೃತ ಒಂದುಳ್ಳ ಅನ್ಯಾಯಗಾರನ ಮಟ್ಟಪೋ ಒಂದುಂಡು ಇನಿತ ದಿನ ಈತ ಆನಗಲ ನಮ್ಮ ಒರುವರ ನಮ್ಮ ಬಂಧುತ್ವನ ಮದತ್ತೊಂದುಳ್ಳನ ನೆಟ್ಟು ತತ್ತೊಂದುಳ್ಳನ ಪಣಪುನ ಒಂಜಿ ಪೋಡಿಗೆ ಹಾಪುಂಡು ಪನ್ಪೆರತ್ತ ದೇವೇರೆ ಕೈಪತ್ತನಗ ಮಾನಿ ಬೊರ್ಚಂದಿನ ಪತ್ತಿಯೇ ಪಣಪುನ ನುಡಿ ಕಟ್ಟುಂಡು ಈ ನಮ್ಮ ಸಂಘ ಅತ್ತಂಡ ಸನಾತನ ಸಂಸ್ಕೃತಿನ ಒರೆಪಾವನಂಚೊತ್ತನ ಸಂಘಟನೆಲು ಪೂರ ಭಾರಿ ಪೊರ್ಲುಡು ಸನಾತನ ಸಂಸ್ಕೃತಿಗೆ ಬೋಡಾದೆ ಪುನಃ ಒಂದಿಪ್ಪುನಂಚೊತ್ತನ ಸಂದರ್ಭಡು ನಮ್ಮ ಅಪ್ಪೆಲ್ಲು ಅತ್ತಂಡ ನಮ್ಮ ಸಂಸ್ಕೃತಿನ ದೆರ್ಪಡಾಯಿನಕುಲು ದುಷ್ಟರ್ನ ಪರವಾದುಂತುದು ಇನಿತ ದಿನ ಈ ಸನಾತನ ಸಂಸ್ಕೃತಿಗೆ ಮುಳ್ಳಾಪು ನಲ್ಕ ಹೆಜ್ಜೆ ದೀಪಿರ ಪಂಡದು ಕೆಲವೊಂಜಿ ಸರ್ತಿ ಸಂಶಯ ಬರ್ಪುಂಡು ಇಂಚಿಪ್ಪ ನಮ್ಮ ತೊರ್ತಲ್ದ ಪ್ರದೇಶಡು ನಮ್ಮ ಬಾರಿ ಜಾಗೃತಿದ ಒಂಜಿ ಕಾರ್ಯಕ್ರಮ ನಡತಂಡು ಒಂಜಿ ಪೊಣ್ಣು ಬಾಲೆ ಆಲೆ ಬಾರಿ ವಿಶೇಷವಾದ ಸನಾತನ ಸಂಸ್ಕೃತಿದ ಬಗ್ಗೆ ದಿಟ್ಟವಾದ ಪಾತೆರ್ನಗ ಸತ್ಯನೇ ಪಂಡಿನವು ಸತ್ಯನೇ ಆಂಡ ಕೆಲವೊಂಜಿ ಸರ್ತಿ ಹಾಕುನ ಕಲಮಣ್ಣು ಕುಂಟುಡು ಕಟ್ಟದ ಹಾಕುನ ಬೇತೆ ಸೀದ ಕಲ್ಲಡ ಹಾಕುನ ಬೇತೆ ಆರಂತೆ ಕುಂಟುಡು ಕಟ್ಟದ ಹಾಕುನಡೆ ಸೀದ ಕಲ್ಲಡ ಹಾಕಿರು ಆಂಡ ಆ ಸಂದರ್ಭಡು ಆರ್ನ ಮಿತ್ತು ಆ ಪೊಣ್ಣನ ಮಿತ್ತು ಎಂಚಿನ ಕೇಸ್ ಹಾಪುಂಡ ಐತ ಪಿರವುಡು ನಮ್ಮ ಕುಲ್ಲ ಉಲ್ಲೇರು ಪನ್ನಗ ನಂಗೆ ಭಾರಿ ಬೇನೆ ಹಾಪುಂಡು ಬಂದುಳೆ ಭಾರಿ ಬೇನೆ ಹಾಪುಂಡು ಐಕಬೋಡಾದು ನಮ್ಮ ಪ್ರದೇಶೋಡೆ ಯಾನವೇನು ಬುಡುಪದ ಪಂಡ್ರೆ ಆಪು ಎಂಕೊಂಜಿ ಕೆಲವೊಂಜಿ ನಿರ್ಬಂಧ ಉಂಡು ದುಂಬದಲ್ಲ ಕಂಡವಿನ ಪಣಪುನಾಯನ ಐಕದಲ್ಲ ಪೋಡಿನಂಚಿತ್ತನ ಸಂಗತಿತ್ತು ಆಂಡ ನಮ್ಮ ಪ್ರದೇಶದ ಅಂಚಿತ್ತನ ಸ್ಥಿತಿ ಆಪುಣಂದ ನಮ್ಮ ಓಲು ತತ್ತುದ ಪಣಪುನವಿನ ಆಲೋಚನೆ ಮಲ್ಪಡು ಆ ಪೊಣ್ಣು ಪಂಡೇರೆ ಭಾರಿ ಪೊರ್ಲುಡು ಏಪ ನಮ್ಮ ಪೊಣ್ಣುಳೆಗೆ ತೊಂದರೆ ಆಪುನಂಚಿತ್ತನ ಸಂದರ್ಭಡು ನಮ್ಮ ಜವನೇರು ಹೋರಾಟ ಮಲ್ಪುನಗ ಅವು ಒಂಜಿ ಪೊಲೀಸ್ ಗಿರಿ ಆಪುಂಡ ನನ್ನ ಎಂಕುಲ ಪೊಣ್ಣುಲೆಗೆ ತೊಂದರೆ ಅನಗ ಎಂಕುಲೆ ಬೋದಕ್ಕಲೆಗೆ ಶಿಕ್ಷೆ ಕೊರ್ಪ ಪಣಪನ ಪಾತೆರ ಬಂದಿರು ಈ ಜಾಗೃತಿ ಆಪುಂಡ ಅವು ಅಕ್ಕಲೆಗೆ ಮೊಕ್ಕಲೆಗಂದತ್ತ ಆ ಜಾತಿ ಈ ಜಾತಿಂದತ್ತೆ ಒಂಜಿ ಪೊಣ್ಣನು ಅನ್ಯಾಯ ಅನಾಚಾರ ಅತ್ತಂಡ ಅತ್ಯಾಚಾರ ಮಲ್ಪನ ಸ್ಥಿತಿ ಬರ್ಪುಂಡ ಆ ಪೊರ್ತುಡು ಪೊಣ್ಣುಲೇ ಒಟ್ಟಾದ ಅಂಚಿತ್ತಿನ ಅಕ್ಕಲಿಗೆ ಶಿಕ್ಷೆ ಕೊರಡು ಅವು ದಾಯಿಗಿಂದ ಪಣ್ಪೇಕೇನ್ಲೆ ಮಾರ್ನೆಮಿದ ಆರಾಧನೆದ ಉಳ ಇಪ್ಪುನಂಚೆತ್ತನ ತಿರ್ಲನು ಇತ್ತೆ ಐಕ ಕಾರಣ ರೂಪಾದೆ ಅನ್ನಿಕ್ಲೆ ಬುಡ್ಪಾದ ಪಣ್ಪೆ ಸರಿಕೇನ್ಲೆ ಅಪ್ಪೆನ 9 ದಿನ ಆರಾಧನೆ ಮಲ್ಪ ವಾವರುಟು ಆ 9 ದಿನದ ಆರಾಧನೆ ಮೂಜಿ ಪಾಲಿಡ ಆರಾಧನೆ ಮಲ್ಪ ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾ ಸರಸ್ವತಿ ಆದ ಆರಾಧನೆ ಮಲ್ಪ ಸರಿ ತುಲೆ ಅಪ್ಪಣ್ಣ ಮಹಾ ಸರಸ್ವತಿ ಆದ ಮೂಲ ಮಸ್ತು ಜನ ಅಪ್ಪೆಲ್ಲು ಸೇರಿದರೆ ನಿಖಲು ಮಹಾ ಸರಸ್ವತಿ ಆದ ನಿಖಲ್ನ ಜೋಕ್ಲಿನ ಆದೇರ್ಪಡು ಅವು ಎಂಚ ಆದೇರ್ಪಡು ಸರಿ ತುಲೆ ನಮ ಬಂಧು ಒಂದು ಪಂಡಿ ಬೆಟ್ಟಿಗೆ ಇನಿಕೋಡೆ ಕುಟುಂಬದಕ್ಕಲು ಸಂಬಂಧದಕ್ಕಲು ಒಂದು ಪಂಪ ಅತ್ತೆ ಬಂಧನಾತ್ ಇತಿ ಬಂಧು ಪಣಪನಂಚಿತ್ತನ ಶಬ್ದಕ್ಕೇನವ ಬಂಧನಾರ್ಧ ಬಂಧು ಪಣಪನಂಚಿತ್ತನ ಶಬ್ದ ಬರ್ಪಣುವ ಬಂಧನ ಅಂದಕೇಂಡ ಅಮ್ಮೆರ್ನ ಬಲತ ತೊಡೆತ ನೆತ್ತೆರದ ಬಿಂದು ಅಪ್ಪೆ ಗರ್ಭಗೂ ಸೇರ್ದು 9 ತಿಂಗಳು 9 ದಿನ 9ಗಳಿಗೆ ಬ್ರಹ್ಮಾಂಡ ಸೃಷ್ಟಿ ಆಯ್ಲಕ ಅಪ್ಪೆ ಗರ್ಭಡು ಪಿಂಡಾಂಡ ಸೃಷ್ಟಿಯಾದ ಅಪ್ಪ ಅಸಹನೀಯವಾಯನಂಚುತ್ತನ ಬೇನೆನ ಪಡೆದು ಬಾಲೆಗೆ ಲೋಕದ ಬುಳುಪುನು ಕೊರ್ಪಲೆ
ಕೊರಡ್ಡದುಂಬು 7 ತಿಂಗಳು 9 ತಿಂಗಳು ಮುಟ್ಟು ಅಪ್ಪೆ ತನ್ನ ಗರ್ಭಡು ಆ ಅಮ್ಮೆರ್ನ ನೆತ್ತೆರದ ಬಿಂದುಗು ಆ ನೆತ್ತೆರ ಮಾಸನ ಕೊರ್ದು ಅವೇನು ಎಲು ಮುಲ್ಲುದ ಆ ಕೋಪೆ ಅದು ದಿಡ್ಡೊಂದು ಐಕ ಕಣ್ಣು ಪುಟ್ಟುದು ಕೈಕಾರ ಪುಟ್ಟುದು ಕೆಬಿ ಪುಟ್ಟುದು ಆಪು ನಂಚೆತ್ತನ ಆ ಪೊರ್ತುಡು ಅಪ್ಪೆನ ಕೆಬಿಯ ಆ ಗರ್ಭಗು ಕೆಬಿ ಆಪುಂಡು ಅಪ್ಪೆನ ಕಣ್ಣೆ ಆ ಬಾಲೆಗೆ ಕಣ್ಣು ಹಾಪುಂಡು ಅಪ್ಪೆನ ನಡಕೆನ ಆ ಬಾಲೆಗೆ ನಡಕೆ ಹಾಪುಂಡು ಅಪ್ಪೆ ಎಂಚಿನ ಗೇನಗು ದೆತ್ತನಲ್ಲ ಅವೇ ಆ ಬಾಲೆಗೆ ಗೇನ ಹಾಪುಂಡು ಐಕ ಬೋಡಾದೆ 7 ತಿಂಗಳು 9 ತಿಂಗಳು ಮುಟ್ಟು ಆ ಗರ್ಭವತಿ ಪೊಣ್ಣು ಎಕಡೆ ಪಂಡೇರು ತಣ್ಣೇರು ಏತ್ತು ಸೋಕಡು ಭಜನೆ ಪಂಡೇರು ಅಂಚಿತ್ತಿನ ಭಜನೆಗೆ ಕೆಬಿಕೊರಡು ಅತ್ತಂಡ ಸತ್ಸಂಗಗೂ ಕೆಬಿಕೊರಡು ಸಚ್ಚಾರಿತ್ಯದ ನಡಕೆಡಿಪ್ಪೊಡು ಎಡೆಡ್ಡೆ ವಿಚಾರಣೆ ಕೇನೋಡು ಎಡೆಡ್ಡೆ ವಿಚಾರಣೆ ಪಾತೆರಡು ಅವು ಗರ್ಭಸ್ಥ ಶಿಶುಕು ಆ ಪಾಠ ಹಾಪುಂಡು ಆನಿದ ಕಾಲುಡು ಜೀಜಾಬಾಯಿ ಶಿವಾಜಿ ಮಹಾರಾಜಗೆ ಕೊರ್ತನ ಗರ್ಭಡಿಪ್ಪನ ಕೊರ್ತಿನ ಪಾಠ ಅಂಚಾಯಿನಿಡ್ದವರ ಇನಿ ಸನಾತನವಾಯಿನಂಚಿತ್ತನ ಈ ಸಂಸ್ಕೃತಿನ ಒರಿಪೆರೆ ಆರ್ನಂಚಿತ್ತನ ಪುಣ್ಯಾತ್ಮ ಈ ನೆಲಟ ಪುಟ್ಟದು ಬರ್ರೆ ಕಾರಣ ತಂಡು ಅಂಚಿತ್ತಿನ ಹೊರಟು ಆ ಬಾಲೆ ಲೋಕದ ಬೊಳುಪುನು ತೂನಗ ಕಾಲಿ ಬರ್ಪಿನ ತಮ್ಮ ನೆನಪುದಿಲೆ ಬನ್ನಗ ಕರ್ಲಿನ ಪತೊಂದೆ ಬರ್ಪುಂಡು ಬಾಲೆ ಲೋಕದ ಬೊಳುಪುನು ತೂದಾಯಿ ಕವಿನ ಕರ್ಲು ಕತ್ತೆರನು ಐಕಬೋಡಾದ ಅಪ್ಪೆಗಳ ಬಾಲೆಗಳ ಕರುಳ ಬಳ್ಳಿ ಸಂಬಂಧ ಪಣಪುನಿ ತಾಯಿಗಿಂತ ಬಂಧುವಿಲ್ಲ ಉಪ್ಪಿಗಿಂತ ರುಚಿ ಇಲ್ಲ ಆಯ್ತ ಅರ್ಥ 7 ತಿಂಗಳು ಶುರು ಹಾಪುಂಡು ಸರಸ್ವತಿ ವಿದ್ಯೆ ಅಪ್ಪೆ ಆ ಬಾಲೆಗೆ ಕಲ್ಪವಲ ಗರ್ಭಸ್ಥ ಶಿಶುಕು ಆ ಲೋಕದ ಬೊಳುಪುನು ತೂನಗ ಆ ಬಾಲೆ ಬುಳಿಪುನು ದಾದ ಬುಳಿಪುನು ಅಮ್ಮ ಪಣಪುನ ಶಬ್ದ ಸೃಷ್ಟಿ ಸ್ಥಿತಿ ಲಯಕಳೆಗೆ ಸತ್ವ ರಜೋ ತಮೋಗುಣ ಕಳೆಗೆ ಕಾರಣೀಭೂತ ಆಯಿನಂಚೆತ್ತಿನ ಅಕಾರ ಉಕಾರ ಮಕಾರುಳು ಕೂಡ್ನವೇ ಓಂಕಾರ ಪಣಪ ಅವೇ ಓಂಕಾರನೇ ಅಕಾರ ಉಕಾರ ಮಕಾರ ಆವುಮ ಅಮ್ಮ ಪಂಡೊಂದು ಅಮ್ಮ ಅಮ್ಮೆರ್ನ ಬಲತ ತೊಡೆತ ನೆತ್ತೆರದ ಬಿಂದುಗು ನಿನ್ನ ಗರ್ಭಡು ಜಾಗೆ ಕೊರಿಯ ಆಕಾರ ಕೊರಿಯ ಸ್ವರೂಪ ಕೊರಿಯ ದೃಷ್ಟಿ ಕೊರಿಯ ಚೈತನ್ಯ ಕೊರಿಯ ನಿನ್ನ ಸರ್ವ ಸುಖನ ಮದತ್ತ ಲೋಕದ ಬೊಳುಪುನೆಂಕು ಕೊರ್ನಂಚೆತ್ತನ ಅಪ್ಪೆ ಈ ಎಂಕ ಜಗಜ್ಜನನೆ ಆದಿಮಾಯ ಓಂಕಾರ ಬೀಜಾಕ್ಷರಿ ನಿನ್ನ ಋಣನಿ ಎಂಚ ಬೂಟಾಡು ಬಣದು ಅಮ್ಮ ಪಂಡೊಂದು ಅಧೋಮುಖಾದ ಬರ್ಪುಂಡು ಆ ಬಾಲೆ ಅಮ್ಮ ಪಂಡೊಂದು ಈ ಲೋಕದ ಬೊಳುಪುನು ತೂದಾಯಿ ಬೊಕ್ಕಲ ಆ ಬಾಲೆಗೆ ಸರಿಯಾಯಿನಂಚೆತ್ತ ನಡಕೆ ಸುರುತ್ತ ವಿದ್ಯೆ ಅಪ್ಪೆ ಕಲ್ಪವನು ಮನೆಯ ಮೊದಲ ಪಾಠ ಶಾಲೆ ಜನನಿ ತಾನೇ ಮೊದಲ ಗುರು ಜನನಿಯಿಂದ ಪಾಠ ಕಲಿತ ಜನರು ಧನ್ಯರನ್ನು ಪಣಪನಲ್ಕ ಆ ಬಾಲೆಗೆ ಸರಿಯಾಯಿನ ಪಾಠ ಅಪ್ಪೆ ಕಲ್ಪವಳೆ ಐದು ಬಕ್ಕೋ ಅಪ್ಪೆ ಮಹಾಲಕ್ಷ್ಮಿ ಆಪಲಿ ಎಂಚ ಬಾಲೆಗೆ ಕಂಡಡ ಮಗ ಅನ್ಯಾಯ ಅನಾಚಾರ ಮಲ್ಪಡ ಮಗ ಕೊಲೆ ಸುಲಿಗೆ ಮಲ್ಪಡ ಮಗ ಮರ್ಯಾದಿಡು ಬದುಕುಲ ಒಳ್ಳದ ಕಾಸಿನಂಕ ಮುಖ್ಯತ್ತೆ ಒಸರದ ಪಣವು ಬರಡು ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯಂತೆ ಅಂಚ ಸಂಪತ್ತು ಬರುಡು ಬೊಕ್ಕೋರಿನ ಮಂಡೆ ಹಾಕದು ಸಾದಿಡು ಪೋಯಿನ ಕಲ್ನ ಕಂಟಿಲ್ದವನ ಒಯ್ತೊಂದು ಬೊಕ್ಕೋರಿನ ಗಾಂಜಾ ತಿನ್ಪಾದು ಏರೇರ್ನ ಅನ್ಯಾಯ ಅನಾಚಾರ ಮಲ್ತೊಂದು ಹತ್ತು ಮಗನಿಕ್ಕ ಕಾಸು ಬರುಡಾಯಿನಿ ಎಡೆನ ಬೆಗರ್ ಜಪಡ ಬೆಂದದು ಆ ಬೆಚ್ಚ ಪೊಯ್ಯಡಾದಿಪ್ಪ ಹತ್ತಂಡ ಕಡಲಿಡು ಬೆಂದದು ಬತ್ತನಂಚಿತ್ತನ ಪಣವು ಸಂಪಾದನೆ ಅವು ಏಪಲ ಶಾಶ್ವತ ಪಣಪನಕ ಅಪ್ಪೆ ಮಹಾಲಕ್ಷ್ಮಿ ಆದ ಪಾಠ ಕೊರ್ಪಲು ಐದು ಬೊಕ್ಕ ಮಹಾಕಾಳಿ ಅಪ್ಪೆ ಆಯರುಂಡ ಸರೀತುಲೆ ಎನ್ನ ಜೀವನುಡು ಯಾನ ಶಾರದನ ಮಾತ ಮೂರ್ತಿಲೆನ ತೂತೆ ಆರು ಕೈಟ ಬೀನೆ ಉಂಡು ಒಂಜಿ ಕೈಟ ಪುಸ್ತಕ ಉಂಡು ಒಂಜಿ ಕೈಟ ಅನುಗ್ರಹ ಉಂಡು ಆಂಡ ನಮ್ಮ ನೆಲತ ಅಪ್ಪೆನ ಕೈಟ್ ಕರ್ಸಲೆಲ್ಲ ಉಂಡು ದಾಯೆ ನಮ್ಮ ಅಪ್ಪೆ ಶಾರದೆ ವಿದ್ಯೆಲ ಕೊರ್ಪೇರು ಐತೊಟ್ಟಿಗೆ ಲಕ್ಷ್ಮಿ ಆದ್ಲ ಕಾಪೇರು ತತ್ತನಂದ ಆರೆ ಮಹಾಕಾಳಿಲ ಆಪೇರು ನಮ ಎಂಚ ಮಹಾಕಾಳಿ ಆಪಿನಿಂದ ಪಣಪಿನ ಪಾಠಕ್ಕೆನ್ಲೆ ಬಾರಿ ಅದ್ಭುತ ಉಂಡು ಒಂದು ಪೊಸತ್ತಾದ ಪಣಪನತ್ತೆ ನಮ್ಮ ಪ್ರಕೃತಿದ ಪಾಠ ಕಲ್ಪೊಡು ಒಂಜಿ ಪೆರಡೆ ಆಯ್ತಾ ಕಿನ್ನಿಲೇನು ಪೂರದ ತಂದು ಪೋಪುಂಡು ತಾರದ ಮುದಲ್ಗೆ ಕಿನ್ನಿಲು ಚುಯಿಂದು ಪೀರ ಹೊಡೆದು ಬರ್ಪೂಜ ಬನ್ನಗ ತಾರದ ಮುದಲ್ಡು ಪೂರ ಪೆರಡೆ ಒಕ್ಕುದು ಕಿನ್ನಿಲೇ ಬಾಂಡು ಕಿನ್ನಿ ಪೂರ ಪೀರ ಹೊಡೆದು ಅವನು ತಿನ್ನೊಂದು ಬರ್ಪುಂಡು ಅವು ಸರಸ್ವತಿ ಆದ ಲಕ್ಷ್ಮಿ ಆದ ಕಾತೊಂದು ಪೆರಡೆ ಬರ್ಪುಂಡು ಅತೋರ್ತಾನಗ ಎದುರುಡೊಂಜಿ ಮರಿ ಬತ್ತಂಡ ಮಿತ್ರದೊಂಜಿ ಗಿಡಿ ಬತ್ತಂಡ ಪೆರಡೆ ಮನ್ಪಂದಗುಲ್ದು ಬಲಿಪುಂಡ ಅಪಗ ಪೆರಡೆ ಭದ್ರಕಾಳಿ ಆಪಲ್ ನೆನಪುದಿಲೆ ರೆಂಕೆನ ಬುಡ್ಪಾವಲ್ ಕೊಕ್ಕುನು ಕುತ್ತ ಮಲ್ಪಲ್ ಏತ್ ಮಲ್ಲ ಕೊಡಪು ನಾಯಲ ಅವಡು ಏತ್ ಮಲ್ಲ ರಾಪು ನಾಯಲ ಅವಡು ಕಿನ್ನಿನ ಮೀನು ತುಚ್ಚರ ಬತ್ತಂಡ ನಿನ್ನ ಕೊಡತ್ತು ಕೆರ್ಪೆ ಅಂದ ಬಣಪಲ ಆ ಪೆರಡೆ ಸಾಮಾನ್ಯ ಪೆರಡೆ
ಸಾಮಾನ್ಯ ಪೆರಡೆ ಆ ಪೆರಡೆ ಕೊಡಪುಂಡು ಕಟ್ಟ ಕಡೆಕ್ ಏತ್ ಕೊಡಪೆರೆ ತಿರುಂಡು ಎದುರುಡಿತಿನ ಕೊಡಪುಂಡು ಐತ ಕೊಡಪಾಟಿಗೆ ಇಸ ಏರ್ದೊಂದು ಸೈತುಂಡ ತನ್ನ ರೆಂಕೆದೊಳೆಯ ಆತ ಕಿನ್ನಿಲೆಲ್ಲ ದಿಡ್ಡೊಂಡು ಆತ ಕಿನ್ನಿಲ ದೊಡ್ಡೊಂದು ಓ ದೇವರೇ ಇಂಚಿತ್ತಿನ ಕೊಡತ್ತದೆ ಪೆರಡೆ ಸೈತುಂಡೆ ಬಣ್ಣ ದೆತ್ತುಂಡ ಐತ ರೆಂಕೆನ ಬುಡ್ಪನಗ ಕಿನ್ನಿಲು ಆ ಪೆರಡದ ಬೆಚ್ಚ ಬೆಪ್ಪುದ ತರ್ಕೆಲಿಡ್ದು ಚುಯಿನ್ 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 ಚುಯಿಂದು ಪಿದೈ ಬರ್ಪುಂಡು ಒಂಜಿ ಅಪ್ಪೆ ಭದ್ರಕಾಳಿ ಆಪಲ್ ಎಂಚ ಬಣ್ಪುನಕ್ಕೆ ನಿಖಿಲೆಗೊಂಜಿ ಪೆರಡ ಸಾಕ್ಷಿ ಬಂದುಲೆ ನೆನಪುದಿಲ್ಲ ಅಪ್ಪಗ ನಮ್ಮ ಜೋಕುಲೆಗೆ ನಮ್ಮ ಜವಣರಿಗೆ ಅನ್ಯಾಯ ಅನಗ ನಮ್ಮದಾಯ ಭದ್ರಕಾಳಿ ಆಯರಬಲ್ಲಿ ನಮ್ಮ ದಾಯ ಬಲ್ಲಿ ಆವಡು ನಮ್ಮ ಸನಾತನ ಸಂಸ್ಕೃತಿಗೆ ನಮ್ಮ ಕಂಜಿ ಕೈ ಕಂಜಿಗೆ ನಮ್ಮ ಪೊಣ್ಣ ಮಂದೆಗೆ ತೊಂದರೆ ಆಪನಂಚುತ್ತನ ಪೊರ್ತುಡು ನಮ್ಮ ಭದ್ರಕಾಳಿ ಆಯ್ಜನ್ನಂಡ ಎಲ್ಲದ ದಿನ ನಮ್ಮ ಆನಿದ ಕಾಲುಡು ನಮ್ಮ ಹಿರಿಯ ಹಾಕಲು ಕಟ್ಟದು ಕೊರ್ತು ನಂಚೆತ್ತಿನ ಈ ಸಂಸ್ಕಾರದ ಪಾಠನು ತೊರ್ಪು ನಂಚೆತ್ತನ ಪೊರ್ತುಡು ನಮ್ಮ ಮನ್ನ ಮದೆ ಆಪುನಂಚೆತ್ತನ ಕಾಲ ಆತಂಡು ಅವೇತೋ ದೇವಲ್ಯಲಿನ ಪಡಿ ಮಲ್ಪುನಂಚೆತ್ತನ ಪೊರ್ತುಡು ನಮ್ಮ ಮೌನಗು ಶರಣಾಯಿ ನಡೆದ ಅವರ ಇನಿ ಚರಿತ್ರೆಡಾಯ ಆತ ದೇವಸ್ಥಾನ ಪೊಡಿ ಮಲ್ತೆ ಈತ ಗುಡಿಗೋಪುರ ಪೊಡಿ ಮಲ್ತೆ ಬನ್ಪುನವೇನೆ ನಮ್ಮ ಜೋಕುಲ ಪಾಠಡೋಪುನ ಓದುನಂಚೆತ್ತನ ಕಾಲ ಆಪುಂಡು ಒಂಜಿ ನೆನಪು ತೀಲೆ ಬಂದುಳೆ ಈ ಪೊರ್ತುಡು ನಮ್ಮ ಮಾತೆಲ್ಲ ಸೇರ್ದು ಶಾರದನ ಆರಾಧನೆ ಮಲ್ಪನಂಚಿತ್ತನ ಪೊರ್ತುಡು ಇಂಚಿತ್ತನ ಪಾತ್ರೆ ನಮ್ಮ ಪನ್ಪ ದಾಯೆ ಪನೊಂದುಳ್ಳ ಪನಪನವೇನು ಆಲೋಚನೆ ಮಲ್ಪೊಡು ಕೆಲವೊಂಜಿ ಪಾತ್ರೆ ಉಂಡು ಅವಲ ಅಂಡ ಅವಲ ಹಳೆಗತ್ತ ಮೂಲ ಅಂಡ ಒಂದು ಇಂಬೆಗತ್ತ ಪಣಪುನಂಚಿತ್ತನ ಊರು ನಮ್ಮೊಳಯಿ ಅವೊಂಜಿ ಅಸಡ್ಡೆ ಭಾವನೆ ಉಂಡು ವಾ ಕಾರಣಗುಲ ಅಂಚಿತ್ತಿನ ಅಸಡ್ಡೆ ಭಾವನೆ ತಳೆವಚ್ಚಿ ನಮಕ್ ಈ ದೇಶದ ವಿಷಯ ಬಂದಾಗ ಕಂಜಿ ಕೈ ಕಂಜಿಯ ವಿಷಯ ಬಂದಾಗ ನಮ್ಮ ಪೊಣ್ಣ ಮಂದದ ವಿಷಯ ಬಂದಾಗ ನಮ್ಮ ಮಾತೆಲ್ಲ ಒಗ್ಗಟ್ಟಾವಡು ಬಂದೊಳೆ ಒಗ್ಗಟ್ಟ ಆಯ್ಜ ಪಣದಂಡ ದುಂಬುದ ದಿನೊಕ್ಕಲೆಡೆ ಒಟ್ಟು ಕಟ್ಟಿತ್ತಿನವೇನು ಪೊಲಿಪೆರೆ ಬಾರಿ ಬಂಗ ಅವೇ ಬುಡುಗು ಬಿಡುವ ಆಯ್ನವೇನು ಒಂಜೊಂಜನೆ ಪೊಲಿಪೆರೆ ಬಾರಿ ಸುಲಭ ಐಕಬೋಡಾದ ಪುಡತ್ತದ ಪೊಲಿಪು ನಕಲೆಗೆ ನಮ್ಮ ಒಗ್ಗಟ್ಟಾದಿ ತಂಡ ನಮ್ಮನ್ನು ವಾಕಾರಣಗುಲ ಪೊಲಿಪೆರೆ ಸಾಧ್ಯತೆಜ್ಜಿ ಒಂಜಿ ನೆನಪುದಿಲೆ ನಮ್ಮ ಇನಿತ ದಿನ ಭಾರಿ ವಿಶೇಷವಾದ ಅರ್ಥ ಮಲ್ತೊನಡು ನಮ್ಮ ಕಣ್ಣೆದುರೇ ತೋಜೊಂದುಂಡು ನಮ್ಮ ಕಂಜಿ ಕೈ ಕಂಜಿನ ಒಂಜಿ ಕರ್ತ್ ಕೆರ್ದು ತಿನ್ಪನಂಚಿತ್ತನ ಓರುಕುಲು ಅವೇನು ತೂನಾಗ ಭಾರಿ ಬೇನೆ ಹಾಪುಂಡು ನಿನಿತ ದಿನ ಗೋವು ಪಂಡದಾದ ಗಾವ ವಿಶ್ವಸ್ಯ ಮಾತರ ಗೋವು ಜಗತ್ತು ದಪ್ಪೆ ಗೋವುದ ರಡ್ಡು ಕೊಂಬುಲೆಡೆ ವಿಧಿ ನಿಷೇಧಗೆ ಗೋವುದ ರಡ್ಡು ಕಣ್ಣುಲೆಡೆ ಸೂರ್ಯಚಂದ್ರಗೆ ಗೋವುದ ಮೋನೆಡೆ ಮೂಜಿ ಮೂರ್ತಿಲುಗೆ ಗೋವುದ ಇಡೀ ಶರ್ರೋಡು 33 ಕೋಟಿ ದೇವತೆಲುಗೆ ಗೋವುದ 4 ಕಾರು ಅವು 4 ವೇದಗೆ ಗೋವುದ ಆ ಎನ್ಮ ಗೊರಸು ಅವು ಎನ್ಮ ದಿಕ್ಕುಗೆ ಎನ್ಮ ದಿಕ್ಪಾಲಕೆರೆಗೆ ಗೋವುದ ಬೀಲದ ಕೊಡಿಡುಪ್ಪುನಂಚಿತ್ತನ ರೋಮ ನಾಡಿಲು ಅವು ಎಂಚಿನಂದು ಕೆನ್ನಗ ಅವು ಸರ್ಪ ಸಂಕುಲಗೆ ಅಂಚಿತ್ತಿನ ಗೋವುದ ಗೋಮಯ ಅವು ಲಕ್ಷ್ಮಿಗೆ ಗೋವುದ ಗೋಮೂತ್ರ ಅವು ನಮಕ್ ಕಾಳಿಗೆ ಆಲೋಚನೆ ಮಲ್ಪುಲೆ ಅತ್ತಂಡ ಗೌರಿಗೆ ಅಂಚಿತ್ತಿನ ಗೋವುಡು 33 ಕೋಟಿ ದೇವತೆಲಿ ನಮ್ಮ ತೂಪ ಅತ್ತಂಡ ಮಾತ ದೇವರಿಕಲಿನ ತೂಪ ಅಂಚಿತ್ತಿನ ಗೋವು ನಮ್ಮ 2 ವರ್ಷ ಅಪ್ಪೆನ ಮಿರಪೇರ್ದ ಪೆರ್ಪು ಪರಿಯಂದಂಡ ತೈತಿನವರೆ ಮುಟ್ಟ ಪೇರ ಪೆರ್ಪುನ ಕೊರ್ಪನ ಅಪ್ಪೆತ್ತಂಡ ಅವನಂಕ ಗೋವು ಪಿದೈ ತಿಂದದ ಉಳೈ ಪೇರು ಕೊರ್ಪನಂಚಿತ್ತನ ಅಪ್ಪೆತ್ತಂಡ ಅವು ನಮ್ಮ ಗೋವು ಅಂಚಿತ್ತಿನ ಗೋವುನು ಇನಿ ಹಿಂಸೆ ಮಲ್ಪುನ ಪಣ್ಣಗ ನಮ್ಗೇತ ಬೇನೆ ಅವಡು ಇಪ್ಪಡು ಆಹಾರ ಪದ್ಧತಿಯಿಂದ ಪಣಪನ ಪಾತ್ರ ಒಂಜಿ ಮರಗಿಲ್ಡಿತ್ತಂಡ ಮುರಣಿ ಯಾನು ತೂಪುನೆ ಒಂಜಿ ಸರ್ತಿ ಕರಿಣ ನಮ್ಮ ಬೊಕ್ಕೊಂಜಿ ಧರ್ಮದ ಕೆಲ ಪರ್ಬದ ಸಂದರ್ಭಡು ಎಂಕಲ್ನ ಇಲ್ಲ ಕೈತಳ್ಡು ಶಕ್ತಿನಗರಡು ಇಲ್ಲ ಕೈತಳ್ಡು ದುರ್ಗಾ ಮಹಾಮಾಯಿ ದೇವಸ್ಥಾನದ ಬರಿಟ್ಟು ಎನ್ನ ಅಣ್ಣನ ಇಲ್ಲುಂಡ ಇಟ್ಟು ಸಿ ಕ್ಯಾಮರಾ ಉಂಡು ಓಡೆವರೆ ಮುಟ್ಟ ಕೇಂಡ ಆ ಪರ್ಬಗು ಅವಲಿತ್ತಿನಂಚಿತ್ತನ ಮಾರ್ಗದ ಬರಿಟ್ಟು ಪಾಪ ಕಾಂಡೆ ಕಿದೆರ್ದು ಪಿದರ್ದು ಬತ್ತಿನಂಚಿತ್ತಿನ ರಡ್ಡು ಪೆತ್ತೊಲಿನ ಒಂಜಿ ಕಾರ್ದುಲೆ ತಲ್ಲದು ಕೊನಗ ಆ ಪೆತ್ತೊಲು ಆಕ್ರಂದನ ಮಲ್ಪುನಂಚಿತ್ತನ ಪೂರ ಅವು ದಾಖಲ ಅವನುಂಡು ಆಲೋಚನೆ ಮಲ್ಪುಲೆ ವಾ ಕಾರಣಗುಲ ನಮ್ಮ ಬಾಕಿ ಧರ್ಮನು ಗೌರವಿಸಬ ಬೊಕ್ಕೊಂಜಿ ಧರ್ಮಡು ಒಂಜಿ ಪೊಣ್ಣನ ತರದೆರ್ತು ತುಯ್ಯರ ಬಲ್ಲಿಂದುಂಡು ಪರದ ತೂಣುಂದಂಡ ಕಾಫಿರಿಂದ ಆಯ್ತು ಅರ್ಥ ಉಂಡು ಒಂಜಿ ಗೋವುಲಿನ ಕಂಡು ತಿನ್ಪುನವ ಅಪರಾಧಂದುಂಡು ಅಂಚಿನಡೆ ಇಂಚಿತ್ತಿನ ಅನ್ಯಾಯ ಮಲ್ಪುನಕಲು ನೇಪಲ ಬುಡವಿಲ್ಲ ಐಟ್ ಅಂಚಿತ್ತಿನ ಒರು ಮಲ್ಪುನಕಲು ಯೋ ಧರ್ಮದ ಕುಲಾದಿಪ ಅವು ಹಿಂದುಳುಂದಾಣ್ಲ ಅಕಲೆ ಶಿಕ್ಷೆ ಅವಡು ಗೋವುಗ ಅನ್ಯಾಯ ಮಲ್ತೆನಕಲೆಗೆ ಪೊಣ್ಣ ಮಂದೆಲೆಗೆ ಅನ್ಯಾಯ ಮಲ್ತೆನಕಲೆ ಏರಿಂದಾಣ್ಲ ಅಕಲೆ ಸರಿಯಾಯಿನ ಚಿತ್ತನ ಶಿಕ್ಷೆ ಆಂಡ ಮಾತ್ರ ಆ ಪ್ರಾಯಶ್ಚಿತ್ತ ಹೊರಟು ನಮ್ಮ ಭಾರತದಪ್ಪೆ ನಮ್ಮನ್ನು ಕಾಪೆರೆ ಸಾಧ್ಯ ಬಂದುಳೆ ಈತ ಪೊರ್ತುಡು ನಮ್ಮ ಮಾತೆರ್ಲ ಸೇರ್ದ
ಒಂಜಿ ಸಂಗತಿಯ ನಿಖಲಿಗೆ ಅಕೇರಿದ ಪಾತೆರ ಪಣ್ಪೆ ದಾದಂದು ಕೇಂಡ ಇನಿತ ದಿನ ನಮ್ಮ ಮಾತೆರ್ಲ ಈ ಪೊರ್ಲು ರೀತಿಡು ನವರಾತ್ರಿಡು ನವದುರ್ಗೆನ ಆರಾಧನೆನ ಬಾರಿ ಅದ್ಭುತವಾದ ಆಚರಣೆ ಮಲ್ತ ಆಂಡ ಈ ಆಚರಣೆ ಮಲ್ಪುನಂಚಿತ್ತನ ಸಂದರ್ಭಡು ನಂಕ ನಮ್ಮ ಭಕ್ತಿಗೆ ನಂಕು ಶಕ್ತಿ ಕೊರ್ನಿ ಒಂದು ಕೇಂಡ ನಮ್ಮ ಸಾತ್ವಿಕತೆ ದುಶ್ಚಟ ಮುಕ್ತವಾದ ನಮ್ಮ ನಡವಳಿಕೆ ನಿಕಲ್ಡ ಕೈ ಮುಗಿದು ಭಿನ್ನಪ ಮಲ್ತನು ಒಂಜಿ ಬಾರಿ ಪೊರ್ಲ ಕಂಟದ ಮಣ್ಣದ ಕಡ್ಯ ಉಂಡು ಬೊಕ್ಕೋರಿ ನಿಲ್ಲಲು ಎಲ್ಲ ಕಡ್ಡೆ ಉಂಡು ಅವರಿಯ ನಿಲ್ಲಲು ಮಲ್ಲ ಕಡ್ಡೆ ಉಂಡು ಆ ರಡ್ಡು ಜನಲ ಪೋದು ನೀರು ಪತ್ತೊಂಬತ್ತೇರು ನಂಡ ಆ ಎಲ್ಲ ಕಡ್ಯದಾಯನ ಇಲ್ಲಲ್ಲಿ ನೀರು ಕಂತಿನ ಮಂಡೆಡು ಬೇಗ ಜಿಂಜುಂಡು ಮಲ್ಲ ಕಡ್ಯದಾಯನ ನೀರು ಏತ್ತು ಜಿಂಜನ್ಲ ಜಿಂಜುಜಿ ಕಾರಣದಾದ ತುಂಡ ಈ ಮಲ್ಲ ಕಡ್ಯ ಹೊಟ್ಟೆ ನಡೆದವರ ಅವು ತೋರ್ದು ಪೊಪ್ಪುಂಡು ಇನಿ ನಂಕ ಬತ್ತನಂಚೆತ್ತನ ಭಾರಿ ಮಲ್ಲ ಒಂಜಿ ಹಾಳು ಸಂಗತಿ ದಾದ ಕೆಂಡ ದುಶ್ಚಟ ನಮ ಕಲಿ ಗಂಗಸರ ಬೀಡಿ ಸಿಗರೇಟ್ ನೆಕ್ಕ ಬಲಿಬೂರಿಯರ ಬಲ್ಲಿ ಸರಿ ತೂಲೆ ನಮ್ಮ ಆರಾಧನೆ ಮಲ್ಪನಂಚೆತ್ತನ ಅಪ್ಪೆನ ಕೈಟಿಪ್ಪುನ ಪುಸ್ತಕ ಏಪಲ ಓದುಲೆ ಎಡ್ಡೆ ಸಂಸ್ಕಾರದೆ ತೊನ್ಲೆ ಪಣಪನಂಚೆತ್ತನ ಪಾತೆರೆಪ್ಪುಂಡು ಅಪ್ಪೆನ ಕೈಟಿಪ್ಪುನ ಬೀನೆ ಆ ಸಂಗೀತವನ್ನು ಕೇಳಲೆ ಪಣಪನಂಚೆತ್ತನ ಪಾತೆರೆಂಡು ವಾ ಕಾರಣಗುಲ ನಮ್ಮ ಗಣಪತಿನ ಕೈಟಿಪ್ಪುನ ಮೋದಕ ಅವಲೆ ಏಪಲ ಮಾದಕಜ್ಜಿ ಆಯ್ತೊಟ್ಟಿಗೆ ಯಾನಿಕ್ಲೆ ಪಣಪುನೆ ದಾಯ ಮಲ್ತೇರಲ್ಲ ಬೇಜಾರು ಮಲ್ಪೆರೆ ಬಲ್ಲೆ ಸರಿ ತೂಲೆ ನಮ್ಮ ದೇಹ ಪ್ರಕೃತಿ ಅಂತೂಲೆ ಒಂಜಿ ನಾಯಿನ ತುಯ್ಯಂದಂಡ ಐಕ ಉದ್ದ ಕೂಲಿ ಉದ್ದನಾಲೈ ಒಂಜಿ ಚಿರತೆನ ತುಯ್ಯಂದಂಡ ಐಕ ಉದ್ದ ಕೂಲಿ ಉದ್ದನಾಲೈ ಒಂಜಿ ಆ ಸಿಂಹನು ತುಯ್ಯಂದಂಡ ಉದ್ದ ಕೂಲಿ ಉದ್ದನಾಲೈ ಓ ಮಾಂಸಾಹಾರಿ ಜೀವಲುಲ್ಲನ ಅಕ್ಲೆ ಕೋರೆ ಕೂಲಿ ಉದ್ದನಾಲೈ ಅವೇ ನರಮಾನ್ಯಗ್ ಏಡಿಗೆ ಪೆತ್ತೊಗು ಮುಗೆರಿಗು ಎಲ್ಯ ಕೂಲಿ ಎಲ್ಯನಾಲೈ ಆಯ್ತ ಅರ್ಥ ದೇವರು ನಮ್ಮನ ಜನ್ಮವು ಕಣ್ಣಾಗೆನೆ ನಮ್ಮ ಸಾತ್ವಿಕರಾದಿಪ್ಪುಗ ಸಾತ್ವಿಕ ಆಹಾರದ ತೊನಗಾನ್ ಅಂಚಂದು ಮಚ್ಚೊಂಗುಲ್ನ ಬೋಂಟೆ ಮಲ್ಪುನಕಲಿಗೆ ಮಚ್ಚೊಂಗುಳಿನ ತಿನ್ಪುನಂಚೆತ್ತನ ಬಂಡ ಮೀನು ತಿನ್ಪುನಂಚೆತ್ತನ ಕ್ರಮ ಉಂಡು ಕನಿಷ್ಠ ಇಂಚಿತ್ತಿನ ದುಶ್ಚಟ ಮುಕ್ತವಾದ ಸಾತ್ವಿಕ ಆಹಾರ ದೆತ್ತೊನ್ನಂಚಿತ್ತನ ಕ್ರಮ ಈ ಮಾರನೇ ಮಿದ ಪರ್ವಕಾಲದ ಅನ್ಲ ನಮ್ಮ ಮಲ್ಪೊಡ ಆಯ್ತ ಒಟ್ಟಿಗೆ ಕಾಲಿ ಎಡ್ಡೆ ಕಾರ್ಯ ಇನಿತ ದಿನ ಮಾತ್ರ ನಮ್ಮ ಮಾತ್ರ ಸೇರ್ದ ಇನಿತ ದಿನತ್ತೆ ನಮ್ಮ ಮದಿಮೆ ಮಸರಿ ಆಪುನವು ಅವು ಸ್ವರ್ಗೋಡು ನಿರ್ಣಯ ಆಪುನವು ನಮ್ಮ ಮದಿಮೆ ಮಸರಿದ ದಿನಕ್ಕೂ ನಮ್ಮ ಬೊರ್ಚಾದ ದಿನ DJ ಪಾಡ್ದು ಮೂಂಕೌಂಟ ಪರ್ದು ನಲಿಪುನವೇನು ನಮ್ಮ ಉಂತವಡು ಆ ಕಾರಣಗುಲ ಒಂದು ನಮ್ಮ ಜಾಗೃತಿ ರಾವಡು ಇಂಚಿತ್ತಿನ ಹಿಡಿದು ನಮ್ಮ ಪಿದೈ ಬರಡು ದಾಯೆ ಪಾಶ್ಚಾತ್ಯ ಸಂಸ್ಕೃತಿ ನಮ್ಮ ಅನುಸರಿಸವಡು ಕುಡಂಜು ತುಲೆ ನಮ್ಮ ಒಂಜಿ ಪುಟ್ಟು ಬರ್ಬಾದಿಪ್ಪು ಅತ್ತನ ಮದಿಮೆದ ವರ್ಷ ದಿನ ಆದಿಪ್ಪು ಈತ ಮಲ್ಲ ಕೇಕನ ಕನತೀಯ ಐತ ಮಿತ್ ಕ್ಯಾಂಡ್ಲು ಪೊತ್ತಾಯನು ಪುಕ್ಕ ತೆಕ್ಕಯ್ಯ ಪುಸ್ಕಂದ್ ಬಿಸತಿ ಬಾಡಿಯ ಯಾನು ಬಂದ್ಬನೆ ಬಿಸತಿ ಪಾಡ್ನವು ನಮ್ಮ ಸಂಸ್ಕೃತಿಯ ತುಡರ್ ತೆಕ್ಕವು ನಾವು ನಮ್ಮ ಸಂಸ್ಕೃತಿಯ ಅಂಚಂದು ಜೋಕ್ಲೆಗೆ ನಿಕ್ಲೆ ಮಲ್ಪೊಡು ಅವಿನ ಅಂಚಿತ್ತನ ಮಲ್ಪೊಡು ದಾದ ಮಲ್ಪೊಡು ಐಕೊಂಜಿ ಸಾದಿಂಡು ಮಲ್ಲಜ್ಜಿ ಕೇಕ್ ತೂತು ದಾಖಲೆ ತೋಡು ನಂಡ ಕನತ ದಿಲೆ ದಾಲ ತೊಂದರೆಜ್ಜಿ ಐತ ಎದುರು ಭಾರೀ ಪೊರ್ಲ ಕಂಟದ ತುಪ್ಪದ ದೀಪದಿಲೆ ಮಾತ್ರ ತಂದೆ ಬಿಸತ್ತಿದಡೆ ಒಂಜಿ ಚಮಚಕನ್ಲೆ ಚಮಚೊಡದೆತ್ತು ಜೋಕ್ಲೆ ತಿನ್ಪಾಲೆ ಬಂಗಾರದ ಚಮಚೋಡು ತಿನ್ಪುನಂಚೆತ್ತನ ಪರಂಪರೆ ಉಂಡು ಒಜಾತ ಪಗತೊಂದು ಬಲೆ ಐದು ಬಕ್ಕ ದಾದ ಮಲ್ಪೊಡು ಕೇಂಡ ನಿಖಲ್ನ ಜೋಕ್ಲೆಗೆ ಪುಟ್ಟು ಬರ್ಬಾಣಂದಂಡ ಆನಿದ ದಿನ ನಿಖುಲು ಯಾವ ದೇವರನ್ನು ಉಪಾಸನೆ ಮಲ್ಪರೆ ನಮ್ಮ ಶಾರದಿನ ಉಪಾಸನೆ ಮಲ್ಪರ ಪೊಣ್ಣು ಬಾಲೆಗೆ ಶಾರದಿನ ದುತ್ತೈತ ಮಲ್ಪುಲೆ ಆನ ಬಾಲೆಗೆ ಕೃಷ್ಣನ ದುತ್ತೈತ ಮಲ್ಪುಲೆ ಕಾಂಡ ಲಕ್ಕದ ತರೆಕ ಮೇಕ ಮೀಪಾದು ಆ ಬಾಲೆಗೆ ಮೀದು ಮಡಿ ಶುದ್ಧಾದು ಹಿರಿಯಾಕಲ್ನ ಕೈಕಾರೆ ಬತ್ತಾದು ದೇವರನ ಅಡಿಯಂಗನ ಅಡ್ಡಬೂರ್ದು ಆನಿದ ಕಾಲ್ಡು ಕೃಷ್ಣ ತಿಂತಿನಂಚಿತ್ತನ ಬಜಿಲ್ ಒಳ್ಳೆ ಪಾಡ್ದು ಬೆಲ್ಲ ಪಾಡ್ದು ತಾರೈ ಪಾಡ್ದು ಅವೇನು ಜೋಕ್ಲೆ ತಿನ್ಪಾವನಂಚೆತ್ತನ ಕೆಲಸ ಮಲ್ಬ ಅವೇನು ಪಟ್ಟಲೆ ಹೊರತಾದ ಪಾಶ್ಚಾತ್ಯ ಸಂಸ್ಕೃತಿಗೆ ನಮ್ಮ ಬಲಿ ಬೂರ್ದು ನಮ್ಮ ಸಂಘಟನಾ ಶಕ್ತಿ ನತ್ತಂಡ ಸರ್ರೋದ ತಾಕತ್ತನ ಕುಂದಾವನಂಚೆತ್ತನ ಕೆಲಸ ಮಲ್ಪಚ್ಚಿ ಪಣಪನಂಚಿತ್ತನ ಭಿನ್ನ ಏನು ನಿಕಳ ಈ ಪೊರ್ತು ಮಲ್ತೊನಬೆ ಮಾರ್ನೆ ಮಿದ ಅಪ್ಪೆನ ಉತ್ಸವ ಏನಿಕ ಸಂಪನ್ನ ಆತಂಡು ನನ ಕೆಲವೇ ಪೊರ್ತುಡು ಅಪ್ಪೆನ ವಿಸರ್ಜನೆನ ನಮ್ಮ ಕಣ್ಣು ಜಿಂಜಾವುನಂಚೆತ್ತನ ಒರುತು ಒಂದುಳ್ಳ ಈ ಪೊರ್ತುಡು ಒಂಜಿ ನೆನಪುದಿಲೆ ಆನಿದ ದಿನ ಬಜಿಪೆಡೋರ ಶಾರದೋತ್ಸವ ಅವು ಉಂತಿನಂಚೆತ್ತನ ಘಟನೆ ತುಯ್ಯ ಬಜಪೆಡ ಶಾರದೋತ್ಸವ ಉಂತುಂಡು ಓಡೆವರೆ ಮುಟ್ಟ ಕೇಂಡ ಅವೇನೆ ಕೊಡಪುನಂಚೆತ್ತನ ಪರಿಸ್ಥಿತಿ ಇಜ್ಜಿ ಆನಿದ ದಿನ ಆ ಬಜಿಪೆ ಶಾರದೋತ್ಸವ ನಡು ಮಾರ್ಗೋಡು ಉಂತಿನಂಚೆತ್ತನ ಸಂದರ್ಭಡು ಅಪ್ಪೆ ಶಾರದೆಗೆ
ಸುರು ಬಜಿಪೆ ಅಂದು ಯಾನ ಪಜೆ ಪಾಡ್ದು ಭಜನೆ ಬಂಡ್ರೆ ಕುಲ್ದಿನ ಯಾನ ಬೊಕ್ಕ ಎನ್ನ ಅಣ್ಣೆ ಐದು ಬೊಕ್ಕ ಆ ಭಜನದ ಸಂಖ್ಯೆ ವೃದ್ಧಿಯಾದ ಅವೇನ ಬಾರಿ ಅದ್ಭುತವಾದ ನಮ್ಮ ಹಿಂದೂ ಸಂಘಟನೆ ಪೂರ ಒಟ್ಟಾದ ಅದ್ಭುತ ಮೆರವಣಿಗೆ ನಡತದಂಡು ಇನಿ ಮೂಲು ಶಾರದ ಅಪ್ಪೆ ಬರುಡ ತುಂಬು ಮೂಲು ಭಜನೆ ಪಣಪನ ತೂನಗ ಎಂಕ ಆನಿದ ಅವು ನೆನಪಾಪುಂಡು ಐಕ್ಯಬೋಡಾದ ನಿರಂತರವಾದ ಭಜನದ ಮುಖೇನ ನಿಕುಲು ಜಾಗೃತರಾಲೆ ವಿಭಜನೆ ಆ ಒಂದಿನಲ್ಕ ನಮ್ಮನ್ನು ಒಟ್ಟು ಕೂಡ ಅವನಂಚೆತ್ತನ ತಾಕತ್ತಿತ್ತಂಡ ಆ ಭಜನೆಗೆ ಮಾತ್ರ ಐಕ್ಯಬೋಡಾದ ಈ ಭಜನೆ ನಿರಂತರವಾದ ನಡಪಡೆ ಪಣಪನ ಪಾತ್ರ ಪಂಡೊಂದು ಬಂಧುಳೆ ನಮ ಇನಿ ಮಾತಿರ್ಲ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ನಿರೆಲ್ಡು ನಡಪನಂಚುತ್ತನ ಕಾರ್ಯಕ್ರಮ ನೆತ್ತ ಕೂಟೋಗು ಒಂಜಿ ಯಜಮಾನಿ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಮುಖರು ಆತ ಮಾತ್ರ ತಂದೆ ನಮ ಇನಿ ಒಂಜಾತ್ ನೆತ್ತ ಅಡಿತ ಸಂಘಟನೆల ಮುಖೇನ ನಮ್ಮ ಬಲಯುತೆರಾವುಡು ನಿಕಲ್ಡ ಪನ್ಪುನಿದಾದ ಕೆಂಡ ನಿಕಲು ಪೆಟ್ಟು ಮಲ್ಪುಲೆ ಗಲಟೆ ಮಲ್ಪುಲೆ ಬೊಕ್ಕೊರೆಗೆ ಅನ್ಯಾಯ ಮಲ್ಪುಲೆ ಅನಾಚಾರ ಮಲ್ಪುಲೆ ಪನ್ಪುನತ್ ಅಂಚಂದ್ ಅನ್ಯಾಯ ಆನಗ ಮಾತ್ರ ನಿಕಲು ಮನ್ಪಂದೆ ಕುಲ್ಲಡೆ ಪನ್ಪುನ ಚೆತ್ತನ ವಿನಂತಿ ನಿಕಲ್ಡ ಮಲ್ತೊನ್ಬೆ ದಾಯಂದು ಕೆಂಡ ಇನಿತ ದಿನ ನಿಕಲು ಮಾತ ಅಪ್ಪೆಲ್ಲೆಡ ಪನ್ಪುನೆ ವಾ ಕಾರಣಗುಲ ನಮ್ಮ ಜವಣೆರು ನೆನಪುದಿಲೆ ವಾ ಕಾರಣಗುಲ ನಮ್ಮ ಜವಣೆರು ಕಂಜಿ ಕೈ ಕಂಜಿಗೆ ಪೊಣ್ಣ ಮಂದಿಗೆ ಈ ಭೂಮಿಗೆ ತೊಂದರೆ ಆಪನಂಚೊತ್ತನ ಸಂದರ್ಭಗಳು ಅಕಲು ಕ್ರಾಂತಿಕಾರಿಯಾದ ಲಕ್ಕೆರಿಡ ಅಕಲೆ ಬೆರಿತಾಂಗು ಕೊರ್ಲೆ ಎಂದು ಭಿನ್ನಪ್ಪ ಮಲ್ತೊಣ್ವೆ ಐತೊಟ್ಟಿಗೆ ಅಪ್ಪೆಗೆ ಬಾರಿ ವಿಶೇಷವಾದ ಇನಿತ ದಿನ ಪಿಲಿವೇಷದ ಸೇವೆ ನಮ್ಮ ನಡತಂಡು ಯಾನು ನೆತ್ತ ವಿಚಾರ ಒಂಜಿ ಪನುಡಾಪುಂಡು ದಾಯಂದು ಕೆಂಡ ಒಂಜಿ ಕಾಲಗಟ್ಟುಡು ಈ ತುಳುವ ನೆಲತ ಮೂಲ ನಿವಾಸಿಲಾಯಿನ ಚುತ್ತಿನ ಕೊರಗ ಸಮುದಾಯದ ಕುಲು ಸೊಂಟೊಗು ಕರಿಯನೆಕ್ಕಿ ಕಟ್ಟೊಂದು ಒಂಜಿ ಅಗ್ಗಿ ಪಾರ್ದು ಗುಂಡಿ ತೋಡ್ದ ಅಗ್ಗಿ ಪಾರ್ದು ಅಗ್ಗಿದ ನಿರ್ತ ನಲಿಪು ನಂಚಿತ್ತಿನ ಒಂಜಿ ಭಾರಿ ಪೊರ್ಲ ಕಂಟದ ಪರಂಪರೆ ಇತ್ತಂಡು ಐಕ್ ನಮ್ಮ ಕಣಕ ಬಾರ್ದು ಸೇವೆ ಸಂದಾವನಂಚೆತ್ತನ ಪದ್ಧತಿ ಇತ್ತಂಡು ಈ ಮಾರ್ನೆಮೆ ಪಣಪುನಂಚೆತ್ತನ ಶಬ್ದ ಪನ್ಪುನವೇ ಮಾರಿನ ಆರಾಧನೆ ನಂಗೆ ಸೀಕ ಸಂಕಡ ಗಿಡಪುನ ಆರಾಧನೆ ಹಿಡಿದ ಬೈದಿನ ಪಣಪುನವು ಒಂಜಿ ಸತ್ಯಲ ಅಂದು ಅಂಚಿತ್ತಿನ ಕಾಲುಡು ನಮ್ಮ ಹಿರಿಯಾಕುಲು ವೇಷ ಪಾರ್ದು ದಾದ ಮಲ್ತುದೇರಿ ಕೆಂಡ ಆ ವೇಷಡು ಬತ್ತನಂಚಿತ್ತಿನ ಪನವನು ದಿನತ ಖರ್ಚಿ ಮುಗಿತದು ಬಾಕಿದ ಪೂರ ಆ ಕ್ಷೇತ್ರ ವೃದ್ಧಿಗೆ ರಾಷ್ಟ್ರ ವೃದ್ಧಿಗೆ ಕಲಸೊಂತೇರೆ ಇನಿತಲ ಅಂಚೆನೆ ನಾ ದುಂಬುದ ದಿನೊಕ್ಕಲೆಡೆ ಈ ಶಾರದೋತ್ಸವದ ಸಂದರ್ಭಡು ನಮ್ಮ ಒವೇ ವೇಷ ಪಾಡುಗ ಪಾಡ್ನಂಚೆತ್ತನ ವೇಷಡು ಬತ್ತಿನಂಚೆತ್ತನ ಪಣವುದಾದೊಂಡ ಅವೇನು ರಾಷ್ಟ್ರ ಕಟ್ಟೆರೆ ಬಳಕೆ ಮಲ್ಪುಗ ನಮಕ್ ಒಡಿಪುದಲ್ಪ ಒಂಜಿ ರವಿ ಪಣಪುನಂಚೆತ್ತನ ಪುಣ್ಯಾತ್ಮೆ ಬಾರಿ ಪೊರ್ಲುದ ವೇಷ ಪಾಡ್ದು ಒಂಜಾತ್ ಜೋಕುಲ್ನ ಜೀವ ಒರಿಪೆರೆ ಅವೇನು ಬಳಕೆ ಮಲ್ಪೇರು ಅಂಚೆನೆ ನಮಲ ಅಂಚೆನೆ ಇನಿತ ದಿನ ನಮ ಮಾರ್ನೆ ಮಿಡು ವೇಷ ಪಾಡ್ನಂಚೆತ್ತನ ಪನವುನು ನಮ್ಮ ಸನಾತನ ಸಂಸ್ಕೃತಿಗೆ ತೊಂದರೆ ಆಪನಂಚೆತ್ತನ ಸಂದರ್ಭಗಳು ಐಕ್ಯ ವಿನಿಯೋಗ ಮಲ್ಪೆರೆ ನಮ್ಮ ಬಳಕೆ ಮಲ್ಪುಗ ಪಣಪನ ಪಾತೆರ ಪಂಡೊಂದು ಈತನೇಟ ಶಾರದೋತ್ಸವದ ವಿಭಾಗಡು ಪಾತಿರಿಯೇ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ ಗುರ್ಕಾರೆ ಅದು ಈ ಪ್ರದೇಶದ ಜನಮಂದೆಡ ಒಂಜಿ ಪಾತೆರ ಪಂಡದ ನನ್ನ ಪಾತೆರದ ವಿರಮಿಸವೆ ದಾದಂದು ಕೆಂಡ ನಮ್ಮ ತುಳು ಭಾಷೆ ಐಕ ಸ್ವತಂತ್ರ ಲಿಪಿ ಉಂಡು ಸ್ವತಂತ್ರ ಕ್ಯಾಲೆಂಡರ್ ಉಂಡು ಸಾರತ್ತ 100 ವರ್ಷದ ಇತಿಹಾಸ ನಮ್ಮ ತುಳು ಲಿಪಿಕೊಂಡು ಇನ್ನು ನಮ್ಮ ಮುಂದೆ ಎಂಚಿನ ಬರೆಪನ ಅವು ತುಳು ಲಿಪಿ ನಮಕ್ ಅಂಚಿತ್ತಿನ ತುಳು ಭಾಷೆನೆ ಅಧಿಕೃತ ರಾಜ್ಯ ಭಾಷೆ ಆತಜಿ ಅವು ಎನ್ಮನೆ ಪರಿಚಯದಗೂ ಸೇರಿದಜಿ ರಡ್ಡರೆ ಕೋಟಿ ಜನಸಂಖ್ಯೆ ನಮ್ಮ ವಿಶ್ವದಾದ್ಯಂತ ನಮ್ಮ ಉಲ್ಲ ಅಂಚೆ ಇಪ್ಪುನಗ ರಡ್ಡರೆ 1000 ವರ್ಷದ ಇತಿಹಾಸ ತುಳು ಭಾಷೆಗಿತ್ತಂಡ ಪಂಚದ್ರಾವಿಡ ಭಾಷೆ ಒಂಜಿ ಭಾಷೆ ತುಳುವಾಂಡಲ ನಂಕವಿನ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪೆರೆ ಆತಜಿ ಇಡೀ ತುಳು ಭಾಷೆಗೆ ಸರಕಾರ ಇಪ್ಪು ನಂಗೆ 50 ಸೆನ್ಸ್ ಜಾಗೆಲ ಒಂಜಿ ಸೌದಲ ಅವದಾಲ ನಲ್ಲ ಪೂರ್ತಿ ಆತಜಿ ಐಕ್ಬೋಡಾದು ಎಂಚ ಪ್ರತಿ ಒಂಜಿ ವ್ಯಕ್ತಿಲ ತನ್ನ ಕುಟುಂಬದಿಲ್ಲಡೆ ವರ್ಷಗರ ದಾದಾನ್ಲ ಪುಂಡಿಪನ ಕೊರ್ಪನ ಅಂಚನೆ ಇಡೀ ತುಳುವೆರೆಗೆ ನಿಖಲ ಮೂಲ ಕುಟುಂಬದಿಲ್ಲುವ ಕೆಂಡ ಅವು ನಮ್ಮ ತುಳು ಅಕಾಡೆಮಿ ದುಂಬುದ ದಿನಕ್ಲೆಡ ಅನ್ಲ ನಿಖಲು ಮಾತಿರ್ಲ ನಿಖಲ ಚಾತುರ್ಪ್ಯ ಎಂಚಿನುಂಡ ನಿಖಲ ವಿಶೇಷ ಸಂಸ್ಕೃತಿ ಎಂಚಿನುಂಡ ನಿಖಲ ಕಲೆ ಎಂಚಿನುಂಡ ಅವೇನು ಪೂರ ಅಡೆ ಪ್ರದರ್ಶನ ಮಲ್ಪನ ತೊಟ್ಟಿಗೆ ತುಳು ಅಕಾಡೆಮಿ ದಂಚಿ ನಿಖಲೊಂಚೂರು ದೃಷ್ಟಿ ಹರಿಸವಡು ಐತೊಟ್ಟಿಗೆ ಮೊಗವೀರ ಸಮುದಾಯ ಒಟ್ಟಾನಂದಂಡ ಬಾಕಿ ಮಾತಿರ್ಲಾತೆ ಮೊಗವೀರ ಸಮುದಾಯ ಒಟ್ಟಾನಂದಂಡ ಎಂಚಿನ ಕ್ರಾಂತಿಲ ಮಲ್ಪೊಡೆ ಈ ಪ್ರದೇಶದ ನಮ್ಮ ಮಾತ ಸಂಘ ಪರಿವಾರದ ಒಟ್ಟಿಗೆತ್ತಿನಂಚುತ್ತನ ಮಾತ ಸಮುದಾಯದ ಬಂಧುಳು ಸರಕಾರಗೊಂಜಿ ನಿಕಲು ಭಿನ್ನಪ ಮಲ್ಪಡು ತುಳು ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪುಲೆ ಅವು ಎನ್ಮನೆ ಪರಿಚಯದಗೂ ಸೇರಲೆ ಪನ್ಪನಂಚುತ್ತನ ಭಿನ್ನಪನು ನಿಕಲು ಮಾತೆಲ್ಲ ಮಲ್ಪಡು ಪಣಪಿನ ಪಾತೆರನು ಯಾನಿ ಪೊರ್ತಡು ಪಂಡೊಂದು ಬಂಧುಳೆ ಏನನ್ನು ಲೈದರು ಎರಡ ಪಾತೆರ್ ಪಾಯರು ಯಾನೊಂಜಿ ಎಲ್ಲಿಯ ಪ್ರಾಯದ ವ್ಯಕ್ತಿ
ವಜಾತ್ ಹಿರಿಯರನ್ನ ಅಕುಲು ಈ ವೇದಿಕೆಗೆ ಬೈದರು. ಅಕುಲು ಬಾರಿ ವಿಶೇಷವಾದ ಅಪ್ಪನ ಕಾರಣಿಕೊಡ್ದ ಹತ್ರ ಅಕುಲು ಮಲಮಲ್ಲ ಸ್ಥಾನಗೂ ಪೋತೇರು. ಇನ್ನು ಮೂಲು ಏರು ಪೂರ ಭಾಷಣ ಮಲ್ತು ಪೋತೇರ ಅಕುಲು ಮಿನಿಸ್ಟರ್ ಆತೇರು, ಅತ್ತಂಡ MP ಆತೇರು, ಅಕುಲು ಗಣ್ಯರ ಆತೇರು. ಅಂಡ ಯಾನ ಅವೇನ ಬಯಕುಜಿ ಅಪ್ಪೆ ಶಾರದನ ಎದುರುಡು ಗಂಗಾ ಮಾತೆಗೆ ದೃಷ್ಟಿ ದೀದು ನಿಖಲಿನ ಮಾತೆಲ್ಲ ಸಮಕ್ಷ ಮಾಡು ಯಾನ ಪ್ರಾರ್ಥನೆ ಮಲ್ಪುನೈತೆ. ಅಪ್ಪೆ ಇನಿವರೆ ಮುಟ್ಟು ಮರ್ಯಾದಿಡು ದಿನದೆಪ್ಪಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದಿನ ಅಧ್ಯಕ್ಷ ಆದಂದಿತ್ತೆಂದಂಡ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಒಂಜಿ ಪ್ರೀತಿದ ಸದಸ್ಯಾದಿತ್ತೊಂದು ಸಂಸ್ಕಾರ ಭಾರತಿ ಸ್ವಯಂ ಸೇವಕ ಸಂಘದ ಒಂಜಿ ಅಂಗ ಸಂಸ್ಥೆ ನಂಚೆತ್ತನ ಸಂಸ್ಕಾರ ಭಾರತಿದ ಒಂಜಿ ಲೋಕಕಲಾ ವಿಭಾಗದ ಒಂಜಿ ಜವಾಬ್ದಾರಿನ ದೆತ್ತೊಂದು ತರಡು ತುಂಬಿನಕ್ಕೋಸ್ಕರ ಆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಏನನ್ನು ಗುರುತಿಸಾದ ಏನನ ಅಕುಲು ಲೆತ್ತದ ಎಂಕು ಕೊಡ್ತೇನಂಚೆತ್ತನ ಜವಾಬ್ದಾರಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷ ಭಟ್ಟ ಆತ ಮಾತ್ರ ತನ್ನ ಪ್ರಸ್ತುತ ಕೇಂದ್ರಾದಿಪ್ಪು ರಾಜ್ಯ ಸರ್ಕಾರ ಆದಿಪ್ಪು ಕಲಾವಿದರಿಗೆ ಅತ್ತಂಡ ಏರು ನೈಜ ಪ್ರತಿಭೆಯುಳ್ಳ ಅಕಲಿನ ಆಯ್ಕೆ ಮಲ್ತು ಕೊರ್ಪುನ ತಂದೆ ವಾ ಕಾರಣಗಳು ವಾ ಸ್ಥಾನಮಾನುಳ್ಳ ಸರಕಾರ ನೈಜವಾಯಿನಗಳನ್ನು ಗುರುತಿಸಾದ ಕೊರ್ಪಿನಿ ಐಕ್ಯಬೋಡಾದ ಇನಿತ ದಿನ ಯಾನ ಅಪ್ಪೆಡ ನಟ್ಟುನು ಏನನ MLA ಮಲ್ಪುನ MP ಮಲ್ಪುನ ನನಂಜಿ ಮಲ್ಪುನ ಬೊಕ್ಕೊಂಜಿ ಮಲ್ಪುನ ಅಂದ್ ಯಾನ ಅಪ್ಪೆಡ ನಟ್ಟುಜಿ ಅಪ್ಪೆಡ ಒಂಜೇ ನಟ್ಟುನು ಅಪ್ಪೆ ಎನ್ನ ಸರ್ರುಡು ಶ್ವಾಸ ಏನಿವರೆ ಮುಟ್ಟೊಂಡ ಆನಿವರೆ ಮುಟ್ಟೋ ಯಾನ ಬದುಕದಿನಿ ಹಿಂದೂ ಆದ ಎನ್ನ ಪ್ರಾಣ ಪೋಪುಂಡ್ಲ ಹಿಂದೂ ಆದೆ ಎನ್ನ ಪ್ರಾಣ ಪೋಪುನವರೆ ಮುಟ್ಟೋ ಎನ್ನ ಒರಿಪಾಲ ಪಂಡದ ಯಾನ ಅಪ್ಪೆಡ ಪ್ರಾಣಾರ್ಪಣೆ ಮಲ್ಪೆ ಎನ್ನ ಸರ್ರುಡು ತಾಕತ್ತಿತ್ತಂದಂಡ ಅವು ಹಿಂದೂ ಸಂಸ್ಕೃತಿನ ಒರಿಪೇರೆ ಬೋಡಾದ ಸನಾತನ ಸಂಸ್ಕೃತಿಗೆ ಯಾನ ತನು ಕೊರ್ರೆ ಬೋಡಾದ ಎಂಕು ಕೊರ್ಲ ಅಂದ ನಟ್ಟನಬೆ ಎನ್ನ ಕಂಟೆಲ್ಡಿಪ್ಪು ನಂಚಿತ್ತನ ಸರಸ್ವತಿ ಕುಲ್ದ ಆ ಸರಸ್ವತಿ ಎನ್ನ ನನ್ನ ದುಂಬು ಯಾನವೇನು ವಿನಿಯೋಗ ಈ ಎಂಚ ಮಲ್ಪಾಡೊಂದು ಕೆಂಡ ಸನಾತನ ಸಂಸ್ಕೃತಿನ ಒರಿಪಾಯರೆ ಸಮಾಜಗೂ ಸದ್ಬುದ್ಧಿನ ಕೊರಿಯರೆ ಬೋಡಾದ ಅವಿನ ವಿನಿಯೋಗ ಮಲ್ಪೆರೆ ಅನುಗ್ರಹ ಕೊರ್ಲ ಅಂದ ಅಪ್ಪೆಡ ನಟ್ಟೊಂದು ಇನ್ನಿನ ಲೆಪುಡಾಯರು ಎನ್ನ ಪಾತ್ಯರಪಾಯರು ನಿಖಿಲಿಗೆ ಮಾತೆರೆಗಳು ಈ ಪೊರ್ತುಡಿ ಅನ್ನ ತರತಗ್ಗಾದೆ ಸೊಲ್ಮೆ ಸಂದೈತ ಮಲ್ತೊಂದು ತುಳುವ ನಾಡದ ಮನ್ನ ಕಮ್ಮೆನ ಪರಡಡೂರು ಮೆನ ಅಪ್ಪೆ ಮಣ್ಣದ ಮೈಮೆಕೆ ಎನ್ನಗ ಮೇಯ್ಮನ ಸವ ಇರ್ಮೆನ ಹಣ್ಣುಳ್ಳ ಮರವೇ ಹಕ್ಕಿಗೆ ಆಸರೆ ಬೇರುಳ್ಳ ಮರವೇ ಹೂಬಳ್ಳಿಗೆ ಆಸರೆ ಅಳುವ ಹಸುಳೆಗೆ ತಾಯ ತೋಳೆ ಆಸರೆ ಇನ್ನೇಕೆ ತಡವೇ ಶಾರದಾಂಬೆ ಬಾರೆಯಿಂದ ನಟ್ಟಿ ನಡೆ ಆ ಅಪ್ಪೆನ ಮನ ಕಾಪೊಳು ನಿಖಲು ಮಾತೆರ್ಲ ಅಪ್ಪೆನ ಶ್ರದ್ಧೆಡುಪ್ಪುಲೆ ಆ ಮುಖೇನ ಈ ನಡೆತ ಒಗ್ಗಟ್ಟಿನ ಒಂದು ಶಾಶ್ವತಾದ ವರಿಪಲೆ ಒಂದು 74ನೇ ವರ್ಷ ಎಲ್ಲಂಜಿದ ಎಲ್ಪ ಬರ್ಪಿನ ವರ್ಷ 75ನೇ ವರ್ಷದ ಸಡಗರ ಸಂಭ್ರಮಾಚರಣೆದ ಆ ಉತ್ಸವದ ಪೊರ್ತುಡು ಕೊರೋನಾ ಪಣಪನಂಚಿತ್ತಿನ ಉಸುಲು ಸೋಂಕೆಲೆ ಆ ಸೀಕ್ ನಮ್ಮ ಊರತ್ತ ಜಗತ್ತಡಿಜ್ಜಂದ ದೂರ ಪೋದು ಆ ಗಂಗಾ ಅಪ್ಪೆ ಈ ಪ್ರದೇಶಡು ಕಾರು ಪಾಡ್ರೆ ಜಾಗ ದಾಂತಿನಾತ್ ದಾಸೆಮಿ ಬೂರ್ಂಡಲ ತುಯ್ಯರ ತಿಕ್ಕಂದಿನಾತ್ ಆ ಸಭೆತ ನಡುಟು ಅಪ್ಪೆನ ವೈಭವದ 75ನೇ ವರ್ಷದ ವರ್ಷಾಚರಣೆಗೆ ಸೇರ್ದಿನಂಚಿತನ ಮಾತೆರೆಗಲ ಆಯಸ್ಸು ಆರೋಗ್ಯ ದನಕನಕಾದಿ ಸಕಲ ಸುಖ ಸಂಪತ್ತದೊಟ್ಟಿಗೆ ಅಪ್ಪೆ ನಡಪವಡೆ ಪಣಪನ ಪ್ರಾರ್ಥನೆದೊಟ್ಟಿಗೆ ಎನ್ನ ಪಾತೆರೆಗೂ ಮುಗಿತಲದ ಚುಕ್ಕಿದು ಒಂದುಳ್ಳೆ ಕುಡರ ನಿಖಲು ಮಾತೆರ್ಲ ಒಂಜಿ ಘೋಷಣೆ ಪಾಡಳು ಬೋಲೋ ಭಾರತ್ ಮಾತಾ ಕಿ ಸನಾತನ ಹಿಂದೂ ಧರ್ಮ ಕಿ ಒಂದೇ ಯಾನು ತುಳುವೆ ಪನುಡು ತುಳುವೆ ರತ್ತನಿಗಳು ಯಾನು ತುಳುವೆ ಎನ್ನಪ್ಪೆ ತುಳುವಪ್ಪೆ ಅವನ್ ಪೂಜಾರ ಜೋರ್ಡುವನಡು ಯಾನು ತುಳುವೆ ಎನ್ನಪ್ಪೆ ತುಳುವಪ್ಪೆ ತುಳು ಅಧಿಕೃತ ರಾಜ್ಯ ಭಾಷೆ ಆವುಡು ಎನ್ಮನೆ ಪರಿಚ್ಛೇದಗೂ ಸೇರುಡು ಶಾರದಾಂಬೆಗೆ ತುಳುವಪ್ಪೆಗೆ ಭಾರತ ಮಾತೆಗೆ ಸೊಲ್ಮೇಲೆ ನಮಕ್ ಗೊತ್ತಾವಂದ ಲೆಕ್ಕ ಸುಮಾರು 1 ಗಂಟೆ ತನ್ನ ಮಂತ್ರ ಮೋಡಿಡು ಪಾತೆರ್ದು ಮಾತೆರೆಗಳ ಒಂಜಿ ಸ್ಫೂರ್ತಿ ಕೊರ್ನಂಚಿನ ಸನ್ಮಾನ್ಯ ದಯಾನಂದ ಕತ್ತಲ್ ಸರ್ ಅರೆಗೆ ಈ ಸಂದರ್ಭಡು ನಮ್ಮ ಉಳ್ಳಾಲದ ಶಾರದಾ ಉತ್ಸವ ಸಮಿತಿಯ ಪರವಾದ ಸೇರಿದನಂಚಿನ ಮಾತ ಬಂಧುಲ್ನ ಪರವಾದ ಕೊಡೋರ ಸೊಲ್ಮೇನ ಸಂದ ಒಂದುಲ್ಲ. ಬಂಧುಗಳೇ, ಕಾರ್ಯಕ್ರಮದ ಮುಂದಿನ ಭಾಗ ನಮ್ಮ ಧ್ವಜಾವತರಣ ಆಗ್ತಾ ಇದೆ. ನಾವು ಆರಂಭದಲ್ಲಿ ಮಾಡಿದ ಹಾಗೆಯೇ ಕೆಲವು ಆಜ್ಞೆಗಳನ್ನು ಕೊಡ್ತಾ ಇದ್ದೇವೆ. ಹಾಗೆಯೇ ಎದ್ದು ನಿಂತು ಧ್ವಜಕ್ಕೆ ಗೌರವವನ್ನು ಸೂಚಿಸಬೇಕು. ಸಾವಧಾನ್ ಸಂಘ ಉತ್ತಿಷ್ಠ, ಸಾವಧಾನ್ ಸಂಘ ದಕ್ಷ, ಧ್ವಜ ಪ್ರಣಾಮ್, ಏಕ್
2 3 ಅವಧಾನ್ ಸಂಘ ವಿ ಕಿರ ಬಲಬದಿಗೆ ತಿರುಗಬೇಕು. ಆಮೇಲೆ ಎಲ್ಲ ತಂಡಗಳು ದುರ್ಗಾ ಹುಲಿ ಆನಂದ ಬೆಳಗ ಧರ್ಮನಗರ ಹಾಗೂ ವ್ಯಾಘ್ರ ಹುಲಿ ತಂಡ ಎಲ್ಲರೂ ಬಂದು ಈ ವರ್ಷದ ಕೊನೆಯ ಪ್ರದರ್ಶನವನ್ನು ನೀಡ್ತಾ ಇದ್ದಾರೆ. ದುರ್ಗಾ ಹುಲಿ ಉಳ್ಳಾಲ ದುರ್ಗಾ ಹುಲಿ ನೆತ್ತ ಪ್ರಮುಖರು ಬರ್ತದೆ. ಈ ಒಂದು ಸ್ಮರಣಿಕೆಯನ್ನು ಸ್ವೀಕಾರ ಮಾಡ್ಬೋದು. ಅಂಚೆನೆ ಆನಂದ ಬಳಗ ನೆತ್ತ ಪ್ರಮುಖರು ಬರ್ತದೆ. ಜೀವರಕ್ಷಕ ದಳ ಹಾಗೇನೆ ಈ ಶಾರದಾ ದೇವಿಗೆ ಪೆಂಡಾಲ್ ಅನ್ನು ನಿರ್ಮಿಸಿದಂತಹ ಮಗವೀರ ಹಿರಿಯ ಪ್ರಾಥಮಿಕ ಶಾಲೆ ಬ್ರದರ್ಸ್ ಹಳೆ ವಿದ್ಯಾರ್ಥಿ ಸಂಘದವರು ಪ್ರಮುಖರು ಬಂದು ಈ ಒಂದು ಸ್ಮರಣಿಕೆಯನ್ನು ಸ್ವೀಕರಿಸಬೇಕು. ಶಾರದಾ ಪೀಠವನ್ನು ನಿರ್ಮಿಸಿಕೊಟ್ಟಂತಹ ಮಾರುತಿ ಯುವಕ ಮಂಡಲ ಮೊಗವೀರ ಪಟ್ನ ಇದರ ಪ್ರಮುಖರು ಬಂದು ಈ ಒಂದು ಸ್ಮರಣಿಕೆಯನ್ನು ಸ್ವೀಕರಿಸಬೇಕು.
ಕೊನೆಯಲ್ಲಿ ಇದೀಗ ದೇವರ ಅಲಂಕಾರವನ್ನು ತೆಗಿತಾ ಇದ್ದಾರೆ. ಅಷ್ಟೊತ್ತು ನಾವು ಈ ಸಮಾರಂಭಕ್ಕೆ ನಮಗೆಲ್ಲ ಸಮಸ್ತ ಹಿಂದೂ ಸಮಾಜ ಸಹಕಾರ ಕೊಟ್ಟಿದೆ. ಆದರೂ ಕೂಡ ಕೆಲವು ಪ್ರಮುಖರನ್ನು ಇಲ್ಲಿ ಸ್ಮರಿಸುವುದು ನಮ್ಮ ಕರ್ತವ್ಯ. ಈ ಇಡೀ ಉತ್ಸವದ ಅಲಂಕಾರವನ್ನು ವಿದ್ಯುತ್ ದೀಪಗಳಿಂದ ಶೋಭಿಸಿದಂತಹ ಶಾರದಾ ಎಲೆಕ್ಟ್ರಿಕಲ್ಸ್ ಉಳ್ಳಾಲ, ಇದರ ರಾಕೇಶ್ ದಯವಿಟ್ಟು ಇಲ್ಲಿ ಬರಬೇಕು. ಹಾಗೆಯೇ ದೇವಿಗೆ ಸುಂದರವಾದ ಪ್ರಭಾವಳಿಯನ್ನು ವಿದ್ಯುತ್ ದೀಪದಲ್ಲಿ ಮಾಡಿಕೊಟ್ಟಂತಹ ಅವಿನಾ ಎಲೆಕ್ಟ್ರಿಕಲ್ಸ್, ಇದರ ಉಮಾನಾಥ್ ದಯವಿಟ್ಟು ಬರಬೇಕು. ಅನಿಲ್ ಪೈ ಅವರ ಪರವಾಗಿ ಯಾರಾದರೂ ಬಂದು ಈ ಒಂದು ಸ್ಮರಣಿಕೆಯನ್ನು ಸ್ವೀಕರಿಸಬೇಕು. ದೇವಿಯನ್ನು ಸುಸೂತ್ರವಾಗಿ ಇದುವರೆಗೆ ತಮ್ಮ ಹೆಗಲ ಮೇಲೆ ಹೊತ್ತುಕೊಂಡು ಬಂದಂತಹ ಇಡೀ ತಂಡದ ಪರವಾಗಿ ಸುಧೀರ್ ಬಂಗೇರ ಮತ್ತು ಬಳಗ ಎಲ್ಲ ತಂಡದಲ್ಲಿದ್ದಂಥ ಎಲ್ಲ ಸದಸ್ಯರು ಒಮ್ಮೆಲೆ ಬಂದು ಈ ಒಂದು ಸ್ಮರಣಿಕೆಯನ್ನು ಸ್ವೀಕರಿಸಬೇಕು. ಹಾಗೆಯೇ ಇವತ್ತಿನ ನಮ್ಮ ಕಾರ್ಯಕರ್ತರೇ ಆದರೂ ಕೂಡ ಇವತ್ತಿನವರೆಗೆ ಅವರು ನಮ್ಮೆಲ್ಲ ಸೇವೆಯನ್ನು ನೀಡುವ ಮೂಲಕ ಶಾರದೆಯ ಸೇವೆಯನ್ನು ಮಾಡಿದ್ದಾರೆ. ಇವರೆಲ್ಲರೂ ಕೂಡ ಅವರಿಗೆ ಅವರವರ ಉದ್ಯೋಗದಲ್ಲಿ ಆ ಶಾರದಾ ಮಾತೆಯ ಸಂಪೂರ್ಣ ಅನುಗ್ರಹ ಸಿಗಲಿ ಎನ್ನುವಂಥ ಪ್ರಾರ್ಥನೆಯೊಂದಿಗೆ ಈ ಒಂದು ಶಾಲು ಮತ್ತು ದೇವರ ಪ್ರಸಾದವನ್ನು ನೀಡ್ತಾ ಇದ್ದೇವೆ. ಶ್ರೀಯುತ ಚಿದಾನಂದ್ ಅವರು, ಚಿದಾನಂದರದ್ದೊಂದು ಫೋಟೋ ಬೇರೆಯವರು ತೆಗಿಬೇಕು. ಇಷ್ಟು ಹೊತ್ತು ಅವರೇ ತೆಗಿತಿದ್ರು ಅವರು ಎಲ್ಲರ ಫೋಟೋ. ಹೌದು. ಒಂದೇ ಕಂಪನಿ ಸರಿ. ನಮ್ಮ ಎಲ್ಲ ಸಮಸ್ತ ಹಿಂದೂ ಬಾಂಧವರು ಸಹಕಾರ ನೀಡಿದ್ದಾರೆ. ಪ್ರತ್ಯಕ್ಷವಾಗಿ ಪರೋಕ್ಷವಾಗಿ ಬೇರೆ ಬೇರೆ ರೀತಿಯಲ್ಲಿ ನಮ್ಮೊಂದಿಗೆ ಸಹಕರಿಸಿದ್ದಾರೆ. ಯಾರ್ದಾದರೂ ಹೆಸರು ಬಿಟ್ಟು ಹೋಗಿದ್ದಲ್ಲಿ ದಯವಿಟ್ಟು ಕ್ಷಮಿಸಿ, ಶಾರದಾ ಮಾತೆಗೆ ನಮಿಸಿ ನಮ್ಮನ್ನು ಕ್ಷಮಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಪ್ರತಿಯೊಬ್ಬರಿಗೂ ಕೂಡ ಆ ಶಾರದಾ ಮಾತೆಯ ಸಂಪೂರ್ಣ ಅನುಗ್ರಹ ಸಿಗಲಿ ಎನ್ನುವ ಪ್ರಾರ್ಥನೆಯೊಂದಿಗೆ ನಿಮಗೆಲ್ಲರಿಗೂ ಕೂಡ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಈಗ ಉಡಿಸಿದಂಥ ಒಂದು ಸೀರೆಯನ್ನು, ಒಟ್ಟು 2 ಸೀರೆ, ಇವತ್ತು ಶಾರದಾ ವಿಸರ್ಜನೆಗೆ ಧರಿಸಿದಂಥ ಸೀರೆ, ವಿಶೇಷ ಪೂಜೆಗೆ ಧರಿಸಿದಂಥ ಒಂದು ಸೀರೆ, ಈ 2 ಸೀರೆಗಳನ್ನು ಅದನ್ನು ನಾವು ಏಲಮಲ್ಲ, ಕೆಲವರು 500 ರೂಪಾಯಿ ಕೊಟ್ಟು ಅದರ ಬಗ್ಗೆ ಹಣ ಕೊಟ್ಟು ಕೂಪನ್ ಪಡ್ಕೊಂಡಿದ್ದಾರೆ. 500 ರೂಪಾಯಿ ಕೊಟ್ಟು ಇದಕ್ಕೆ ಭಾಗವಹಿಸಿದ್ದಾರೆ. ಅಂಥ ಸದಸ್ಯರ ಹೆಸರು ಮಾತ್ರ ಅದರಲ್ಲಿ ಉಂಟು. ಆ ಅದೃಷ್ಟ ಶಾರದಾ ಮಾತೆ ಯಾರಿಗೆ ಒಲಿತಾಳೆ ಗೊತ್ತಿಲ್ಲ. ವಿಶೇಷ ಪೂಜೆಯ ದಿವಸದ ಉಟ್ಟ ಸೀರೆ ಪ್ರಥಮ ಚೀಟಿಯಲ್ಲಿ ಬಂದವರ ಹೆಸರಿಗೆ ಸಿಗ್ತದೆ. ಆ ಚೀಟಿಯನ್ನು ನಮ್ಮ ಇವತ್ತಿನ ಅತಿಥಿಗಳಾದ ದಯಾನಂದ್ ಕತ್ತಲ್ ಸರ್ ಅವರು ತೆಗಿತಾ ಇದ್ದಾರೆ.
ಹಸಿರು ಬಣ್ಣದ ಸೀರೆ, ವಿಶೇಷ ಪೂಜೆಯ ದಿವಸ ಚಂದ್ರಶೇಖರ್ ಅವರು ಚೀಲ ಹಿಡ್ಕೊಂಡು ಬಂದಿದ್ದಾರೆ. ಅಭಿನಂದನೆಗಳು ಚಂದ್ರಶೇಖರ್ ದಂಪತಿಗಳಿಗೆ. ಹಾಗೆಯೇ ಇವತ್ತು ಉಡಿಸಿದಂತಹ ಸೀರೆಯ ಒಂದು ಅದೃಷ್ಟಶಾಲಿಗಳನ್ನು ದಯಾನಂದ್ ಕತ್ತಲ್ ಸರ್ ಅವರು ತೆಗಿತಾ ಇದ್ದಾರೆ. ಮನ್ವಿತ್ ದಿಲೀಪ್ ಕುಮಾರ್ ಮನ್ವಿತ್ ಇದ್ದಾರಾ? ಪರವಾಗಿ ರಾಕೇಶ್ पुस्तकवाणी की आदिशक्ति की बोलो श्री शारदा माता की, बोलो श्री शारदा माता की। सनातन हिंदू धर्म की, सनातन हिंदू धर्म की, बोलो श्री शारदा माता की, बोलो श्री शारदा माता की। हिंदू धर्म के, सनातन हिंदू संस्कृति के, भारत ಮಿತ್ರ ಜನ ಪಕ್ಕ ಏರಿ ಮಿತ್ರ भारत माता के, सनातन हिंदू धर्म के, सनातन हिंदू संस्कृति
ನಮ್ಮಂಚೆ ಮಾಡಿ ನಮ್ಮಂಚೆ ಮಾಡ್ತಾನೆ ಜನ ಜಾಸ್ತಿ ಆಗಿದ್ದಾರೆ ಯಾರು ಐತೆ Gracias.